ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲಿನ ಸೇರಿಗಿಡು ಗೇನ ಪೊಲಬುದ ಪರಪು 143ನೇ ಎಗ್ಗೆ ನಡಪೆರುಂಡು. ಈ ಕಾರ್ಯಕ್ರಮನ ನಿರೂಪಣೆ ಮಾಡ್ತೊಂದಿಪ್ಪುನ ಎನ್ನ ಪುದರ ಶುಭಾಶಯ 2ನೇ ವರ್ಷದ MA ತುಳು ಕಲ್ಪಾರ್ತಿ. ಇನಿತ್ತ ಗೇನ ಪೊಲಬುದ ವಿಷಯ ಮಾರ್ನೆವಿ. ರಾಜ್ಯದ ಬೇತೆ ಬೇತೆ ಬಾಗಲೇಡು ಈ ಪರ್ಬನ ನವರಾತ್ರಿ ಪಂದ್ ಆಚರಣೆ ಮಲ್ತೆರಿಂಡ ತುಳುವೆರು ಮಾರ್ನೆಮಿ ಪಂಡದ ಆಚರಣೆ ಮಲ್ಪುವ. ತುಳುವೇರ್ನ ಮಾರ್ನಮಿದ ಬಗ್ಗೆಟ್ಟು ಇನಿ ಗೇನ ಪಟ್ಟೊನ್ನಾರು ಶ್ರೀ ತಿಲಕ್ ರಾಜ್ಜಿ ಮೇರಿನ ಕಾರ್ಯಕ್ರಮಕ್ಕೆ ಮೂಕೆಡೆ ಎದ್ಕೊನುವೆ. ಅಂಚನೆ ಗೇನ ಪೊಲಬುದ ಗುರ್ಕಾರ್ಮೆದ ಮಣ್ಣಿಟ್ಟು ಕುಲ್ಲುದಿನಾರು ಡಾಕ್ಟರ್ ಪ್ರಭಾತ್ ಬಲ್ನಾಡು ಮೇರೇನೆಲ್ಲ ಕಾರ್ಯಕ್ರಮಕ್ಕೆ ಮೂಕೆಡೆ ಎದ್ಕೊನುವೆ. ಅಂಚನೆ ಮಲ್ಲ ಪಿನ್ನೆರಾದು ನಮ್ಮೊಟ್ಟುಗ ಇಪ್ಪುನಕಲು ಶ್ರೀ JV ಶೆಟ್ಟಿ ಕೆನರಾ ಬ್ಯಾಂಕ್ದ ನಿವೃತ್ತ ಹಿರಿಯ ಪ್ರಬಂಧಕೇರೇಂಬೇರು. ಅಂಚನೆ ಡಾಕ್ಟರ್ ಸನ್ಮತಿ ಕುಮಾರ್ ಮಾನಾದಿಗೆದ ಬಿನ್ನೆರಾದು ನವನೊಟ್ಟುಗ ಉಲ್ಲೇರು. ಮೊಕುಲೇನೆಲ್ಲ ಮಿತ್ತ ಸಂಸ್ಥೆಲಿನ ಪರವಾದ ಮೂಕೆಡೆ ಎದ್ಕೊನುವೆ. ಅಂಚನೆ ನಮ್ಮೊಟ್ಟುಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ ಮೊಕ್ಲೆಲ್ಲ ಮೂಕೆಡೆದ್ಕೊನ್ವೆ. ಅಂಚನೆ ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಪ್ರಸಾದ್ ಅಂಚನ್ ಬೊಕ್ಕ ತುಳು ಬಂಧುಲಿನ ಕಲ್ಪಾರ್ತಿಲಿನ ಮೂಕೆಡೆ ಎದ್ಕೊನ್ವೆ. ಇತ್ತೆ ಮಾರ್ನಿಮಿದ ಬಗೆಟ್ ಗೇನದ ಪೊಲಬು ಕೊರಿಯರೆ ಉಲ್ಲೇರು ಶ್ರೀ ತಿಲಕ್ ರಾಜ್ ಮೆರಿನ ಬಗೆಟ್ ಕಿನ್ಯ ಪರಿಚಯ ಪನುಡಂಡ ಐಂಬೇರಿನ ಶೈಕ್ಷಣಿಕ ಹಿನ್ನೆಲೆ MCom ಬೊಕ್ಕ MBA ಉಂಡು. ಅಂಚನೆ PhD ಪದವಿ ವಾಣಿಜ್ಯ ವಿಭಾಗದ PhD ಪದವಿಲ ಪಡೆಯೊಂದುಲ್ಲೇರು. ನೆತ್ತ ಬಗೆಟ್ಟೆಲ್ಲ ಅಧ್ಯಯನ ಮಲ್ತೊಂದುಲ್ಲೇರು. ಅಂಚನೆ SDM ಕಾಲೇಜ್ದ ಅಸಿಸ್ಟೆಂಟ್ ಪ್ರೊಫೆಸರ್ ಆದ 17 ವರ್ಷದಿಂಚಿ ಬೇಲೆ ಬೆನೊಂದುಲ್ಲೇರು. ಮಂಗಳದೇವಿ ದೇವಸ್ಥಾನಡು ಪದಾರ್ಥಿಯಾದ ಸೇವೆ ಸಂದ ಒಂದುಲ್ಲೇರು. ಅಂಚನೆ ಮಂಗಳದೇವಿ ಸೇವಾ ಸಮಿತಿಡು ಕರಿನ 10 ವರ್ಷಡು ಪ್ರಧಾನ ಕಾರ್ಯದರ್ಶಿಯಾದ ಬೆಂದೇರು ಸೇವೆ ಸಂದಾದೇರು. ಸೋಮೇಶ್ವರ ಶಿವಭಕ್ತ ವೃಂದದ ಅಧ್ಯಕ್ಷರಾದ ಸೇವೆ ಸಂದಾದೇರು. ಅಂಜನೆ ಬ್ರಹ್ಮ ಕಲಶೋತ್ಸವದ ಕಾರ್ಯದರ್ಶಿ ಆದಿಲ್ಲ ಸೇವೆ ಸಂದಾದೇರು. ನನ ಇಂಬೆರೆನ ಆಸಕ್ತಿಲ ವಿಚಾರ ಪನ್ಪುನಂಡ ನಿರೂಪಣೆ ನಾಟಕ ನೃತ್ಯಡು ಐಂಬೆರೆನ ಆಸಕ್ತಿ ಉಂಡು. ಇಂಬೆರೀತಿ ಮಾರ್ನೆಮಿದ ಬಗೆಟ್ ಗೇನದ ಪೊಲಬು ಪಟ್ಟನುಡು ಪಂಡದು ಭಿನ್ನೈತ ಮಲ್ತೊಂದುಲ್ಲ. ಮಾತ್ರಗಳ ನಮಸ್ಕಾರ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಅಂಚನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಮುಖೇನ ಒಂಜಿ ಜಂಟಿ ಆಶ್ರಯಡ್ ಈ ಒಂಜಿ ಗೇನ ಪೊಲಬುದ ಪರಪು ಪಂಪಿನ ಒಂಜಿ ಕಾರ್ಯಕ್ರಮ ಕರಿನ ಕೆಲವು ಸಮಯದ ಬಾರಿ ಪೊರ್ಲುಡು ನಡಪಾವೊಂದು ಬರೊಂದುಲ್ಲೇರು. ಇನ್ನಿತ ವಿಶೇಷವಾದ ಕಾರ್ಯಕ್ರಮದ ಗುರ್ಕಾರ್ಮೆ ವಯಸ್ಸಿನ ಡಾಕ್ಟರ್ ಪ್ರಭಾತ್ ಬಲ್ನಾಡು ಅಂಚನೆ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪುನರ್ ಶ್ರೀಯುತ JV ಶೆಟ್ಟಿ ಅವೇ ರೀತಿ ಡಾಕ್ಟರ್ ಸನ್ಮತಿ ಕುಮಾರ್ ಮುಖ್ಯನ್ ಊರೆಲ್ಲ ಎದುರುದಿ ಒಂದು ಅಂಚನೆ ಸೇರ್ದಿನ ಮಾತ ಬಂಧುಲೆಗ್ಲ ಅಭಿನಂದನೆ ಸಲ್ಲಿಸ ಒಂದು ಈ ಮಾರ್ನಮಿದ ಎಡ್ಡೆಪ್ಪುನು ಪನ್ನೊಂದುಲ್ಲೆ. ನಮ್ಮ ತುಳುನಾಡದ ವಿಷಯ ಪಾತಿರ್ನಾಗ ನಮ್ಮ ತುಳುಟು ಪೊರ್ಲುಡು ಪಾತಿರುಡು ಪನ್ಪಿನ ಒಂಜಿ ವಿಷಯ ಉಂಡು. ಇತ್ತೆ ನಮ್ಮ ನಿರೂಪಣೆ ಮಂತಿನ ಅರ್ಲ ಬಾರಿ ಪೊರ್ಲುಡು ತುಳು ಪಾತಿರಿಯರು ಏನಡದ ಆತು ಪೊರ್ಲುದ ತುಳು ಪಾತಿರು ಅಂತ ಬಂಗಾವು ಎಂಕ್ ಇಲ್ಲಡು ತುಳು ಪಾತಿರ್ ನ್ಯಾಡ್ಲ ಸಾಮಾನ್ಯವಾದ ಹೆಂಚಿನ ಪಂಡ ಒಂಜಾತ್ ಭಾಷೆ ಐತೊಟ್ಟಿಗೆ ಸೇರ್ದು ನಿತ್ತೆ ಅಂಚಾದ್ ಏನ ತುಳು ಒಂಚೂರು ತತ್ತಂಡ ದಯಮಂತದ ಕ್ಷಮೆ ದಿವನ್ಲೆ ಆಯ್ನಾತು ತುಳುಟೆ ಪಾತಿರ ಪ್ರಯತ್ನ ಬರ್ತ. ಮಾರ್ನೆಮಿ ಎಕಡ ಪನೀರ್ ನಮ್ಮ ರಾಜ್ಯದ ಬೇತೆ ಬೇತೆ ಜಿಲ್ಲೆಡವಾಡ ಅಥವಾ ದೇಶದ ಬೇತೆ ಬೇತೆ ರಾಜ್ಯಡವಾಡ ನಮ್ಮ ನವರಾತ್ರಿ ಪಂಪ ಐತೊಟ್ಟಿಗೆ ನಮ್ಮ ದಸರಾ ಅಂದ್ಲ ಪಂಪ ಅಂಡ ತುಳುನಾಡಿಗೆ ಬಂದಾಗ ನಮ್ಮ ಮಾರ್ನೆಮಿ ಇಲ್ಲಿ ಪಂಪ. ಮೈಸೂರಿಗೆ ಬಂಡ ಬಾರಿ ಪೊರ್ಲುಡು ದಸರಾದ ಒಂಜಿ ವಿಶೇಷ ಕಾರ್ಯಕ್ರಮ ನಡಪುಂಡು, ದೇವಿನ ಆರಾಧನೆ ನಡಪುಂಡು, ಪ್ರಪಂಚದೇ ತುಯರ ಬರ್ಪಿನ ಜನಕಲ್ನ ಮುಖಾಂತರ ಒಂಜಿ ವೈಶಿಷ್ಟ್ಯಪೂರ್ಣವಾದ ನಡಪುಂಡು. ಅಂಡ ನಮ್ಮ ಇಂಚಿ ದಕ್ಷಿಣ ಕನ್ನಡ ಉಡುಪಿ ತುಳುನಾಡು ಅಂತ ಪನ್ನಾಗ ಈ ಕಾರ್ಯಕ್ರಮ ಅಂತ ಬದಲಾವಣೆ ಅವು ಮಾರ್ನೆಮೆಯಿಂದ ವಿಷಯ ಬಂಡಲ್ಲ ನಮ್ಮ ಒಂಜಿ ತುಳುನಾಡದ ಆಚರಣೆ ಎಂಚಿನೊಂಡು ಐಕಲ ಬೊಕ್ಕ ಬೇತ ಪ್ರದೇಶದ ಆಚರಣೆಗಳ ಮಸ್ತ್ ಭಿನ್ನತೆ ಉಂಡು. ಇತ್ತ ನಮ್ಮ ಮಾರ್ನೆಮಿದ ವಿಷಯಕ್ಕೆ ಬರ್ಕ ನಮ್ಮ ಕನ್ನಡದ ಸಿಸ್ಟಮ್ ಒಂಜಿ ಸಂಸ್ಕೃತ ಪದ್ಧತಿ ಪ್ರಕಾರ ಆಶ್ವಯುಜ ಮಾಸ ಅಥವಾ ಅಶ್ವೀಜ ಮಾಸಡ್
ಶರನ್ ನವರಾತ್ರಿ ಪಂಡ ಶರದ್ ಋತುಡು ಬರಪುನಂಚಿನ ಒಂಜಿ ನವರಾತ್ರಿ ಮಹೋತ್ಸವ. ನಮ್ಮ ನಿರ್ನಾಳು ಪನುಲಿ ತುಳುನಾಡದ ವಿಷಯ ಬಂದಾಗ ಈ ಮುರಣಿ ಮಹಾಲಯ ಅಮಾವಾಸ್ಯ ಬೊಕ್ಕ ಒಂಜಿ 9 ದಿನದ ಆಚರಣೆ ನವರಾತ್ರಿ ಎಂದು. ನಮ್ಮ ಮಾರ್ನಮಿಯಿಂದ ಪನ್ನಗ ನಮ್ಮ ಮಹಾನವಮಿಯಿಂದ ಬರ್ಕೊಂಡು ಮಾರ್ನಮಿ ನಮ್ಮ ಮಹಾಲಯದ ಅಮಾವಾಸ್ಯದ ಮನದಾನಿ ಶುರುವಾಂಡ ಪಾಡ್ಯ ಬಿದಿಗೆ ತದಿಗೆ ಚೌತಿ ಪಂಚಮಿ ಷಷ್ಠಿ ಸಪ್ತಮಿ ಅಷ್ಟಮಿ ನವಮಿ ಎಂದು ಒರ್ಮನೆಕ್ ನಮಕ್ ಮಾತ್ರ ಗೊತ್ತುಪ್ಲಕ ತಿಂಗೊಲ್ಗು 2 ಸಲ ಈ ಪೂರ ವ್ಯವಸ್ಥೆ ಬರ್ಕೊಂಡು ತಿಂಗೊಲ್ಗು 2 ಸಲ ಅಮಾವಾಸ್ಯರ್ದು ಪುಣ್ಯಮೆ ಮುಟ್ಟ 15 ದಿನ ಅಂಡ ಪುಣ್ಯಮೆಡ್ದು ಅಮಾವಾಸ್ಯೆ ಮುಟ್ಟ 15 ದಿನ ಪಾಡ್ಯರ್ದು ನವಮಿ ಆದ ದಶಮಿ ಏಕಾದಶಿ ದ್ವಾದಶಿ ತ್ರಯೋದಶಿ ಚತುರ್ದಶಿ ಆದ ಕಲ್ಪ ಪಿರ ಸಂಕ್ರಾಂತಿ ಬರ್ತದ ಪಿರ ಬದಲಾವಣೆ ಅಪನ ಒಂಜಿ ಪದ್ಧತಿ ಉಂಟು. ಅಂಜನೆ ಮುಲ್ಪಲ ಈ ನವಮಿ ಪನ್ನಗ ಈ ಸರ್ತಿ ಈ ಶರಣ್ ನವರಾತ್ರಿ ಅಥವಾ ಅಶ್ವಯುಜ ಮಾಸಡು ಬರ್ಪುನಂಚಿನ ಒಂಜಿ ನವಮಿನ ನಮ್ಮ ಮಹಾನವಮಿ ಎಂದು ಪನ್ಪ. ಆ ಮಹಾನವಮಿಯೇ ನಮ್ಮ ಮಾರ್ನಮಿ ಆದುಪ್ಪು ಪಂದು ಹಿರಿಯರ್ನ ಅಭಿಪ್ರಾಯ. ಒಂಜಿ ಪರಾತ್ ಬುಕ್ಕುಡು ಓದಿನ ಪ್ರಕಾರ ಈ ನಮ್ಮ ಪಿಲಿಕ್ಲ ಒಂಜಿ ಮಾರ್ನಮಿ ಎಂದು ಪನ್ಪೆರಿಗೆ ಅವು ಏತ ಸತ್ಯ ಪಂದ ಗೊತ್ತಿಜ್ಜಿ ಪಿಲಿಕ್ಲ ಒಂಜಿ ಮಾರ್ನಮಿ ಪನ್ಪುನ ಪುದರುಂಡ್ಗೆ ಅಂಚಾದ್ ನಮ್ಮ ದೇವಿನ ವಾಹನದ ಪಿಲಿ ಉಪ್ಪುನಾಗ ಆ ಸಂಬಂಧವಾದ ಮಾರ್ನಮಿ ಎಂದು ಪುದರ್ ಬತ್ತುತ್ತರ ಯಾರು ಪಂದು ಕೆಲವರ್ನ ಅಭಿಪ್ರಾಯ ಆಯ್ತಾ. ಸತ್ಯ ಶೋಧನೆ ಮನ್ಪೆರ ಅಂತ ಬಾರಿ ಕಷ್ಟ ಉಂಟು ಯಾಕಂಡ ಮಾರ್ನಮಿ ಪಂಡ ಏಪ ಶುರುವಾದನು ಬಂದು ನಮಕ್ ಏರೆಗ್ಲ ತೆರಿಯರ ಸಾಧ್ಯ ಅಂತಿನ ವಿಷಯ. ನಮ್ಮ ತುಳುನಾಡದ ಕಟ್ಟುಡು ಆಟಿಡು ನಾಗರ ಪಂಚಮಿದ ಮುಖಾಂತರ ಒಂಜಿ ದೇವತೆರನ ಆರಾಧನೆ ಆರಂಭ ಆಪುಂಡು. ಸಾಧಾರಣ 14 ಬೊಕ್ಕ ಒಂಚೂರು ಉಂತಿನ ಕಾರ್ಯಕ್ರಮಲು ಆಟಿಡು ನಮ್ಮ ನಾಗರ ಪಂಚಮಿ ಸಾಮಾನ್ಯವಾದ ಬರ್ಪುನಿ. ಈ ಸರ್ತಿ ಸೋನಾಡ್ ಬೈದ ನಾಗರ ಪಂಚಮಿ ಇಲ್ಲ. ನಾಗರ ಪಂಚಮಿ ಆಯ ಬೊಕ್ಕ ನಮ್ಮ ಕೃಷ್ಣ ಜನ್ಮಾಷ್ಟಮಿ ಬರ್ಕೊಂಡು ಬೊಕ್ಕ ಚೌತಿ ಬರ್ಕೊಂಡು ಈ ಮೂಜಿ ಪರ್ಬಲ ಇತ್ತ ನಾಗರ ಪಂಚಮಿ ಆದುಪ್ಪಡು ಅಷ್ಟಮಿ ಆದುಪ್ಪಡು ಅತ್ತನ ಚೌತಿ ಆದುಪ್ಪಡು ಈ ಮೂಜಿ ಪರ್ಬಲ ನಮ್ಮ ಎಂಚ ಆಚರಣೆ ಮನ್ಪಕೊಂಡ ಸಾಮಾನ್ಯವಾದ ನಮ್ಮ ಕುಟುಂಬದ ಇಲ್ಲಾಡು ಅತ್ತನ ನಮ್ಮ ಇಲ್ಲಾಡು. ನಾಗರ ಪಂಚಮಿ ಸಾಮಾನ್ಯವಾದ ನಮ್ಮ ಒಂಜಿ ಕುಟುಂಬದ ಜಾಗೆ ಅಂದುಕೊಂಡು ಅಡೆಪೋದ ಪೇರ್ ಮೈಪ. ಅಷ್ಟಮಿ ಪನ್ನಿ ಕೂಡ್ಲೆ ನಮ್ಮ ಇಲ್ಲಡೊಂಜಿ ಮಾತೆರ್ಲ ಸೇರ್ದು ವನಸ್ ಮಲ್ಪನ ಒಂಜಿ ಕ್ರಮ ಉಂಟು ಮಧ್ಯಾಹ್ನ ಬಿಡ್ತಗು. ಚೌತಿ ಪಂಡಲ ಒಂಜಿ ಕುಟುಂಬದಲ್ಪ ಪೋದು ದೈವಾಗ್ಲಿ ಒಂಜಿ ತಂಬಿಲ ಕೊರ್ಪುನ ಕ್ರಮನ ಅತ್ತ ಇಲ್ಲಡೊಂಜಿ ಚೌತಿ ಉಂಪುನ ಕ್ರಮನ ಕೆಲವು ಸ್ವಲ್ಪ ಪುದ್ದರ್ ಉಲ್ಪುನ ಕ್ರಮನ ಈ ರೀತಿ ಮತ್ತೊಂದು ಬರ್ಪ. ಅಂಚನೆ ಕರೀದು ಒಂಚೂರು ಎದುರು ಬಂದಾಗ ನಮಗ ದಿಕ್ಕುನಿ ಈ ಮಾರ್ನಮಿ. ಸಾಮಾನ್ಯವಾದ ನಮ್ಮ ತುಳುನಾಡು ಮಾರ್ನಮಿನ ಇಲ್ಲಿ ಪತ್ತದ ಆಚರಣೆ ಮಾಡ್ತೀವಿ ಅಂತ ಕಮ್ಮಿ. ಸಾಮಾನ್ಯವಾದ ಮಾರ್ನಮಿ ಪಂಡ ಒಂಜಿ ದೇವಸ್ಥಾನದ ಆಪುನ ಕಾರ್ಯಕ್ರಮ ಅತ್ತಂಡ ಒಂಜಿ ಸಂಘ ಸಂಸ್ಥೆಲು ಸೇರ್ದು ಒಂಜಿ ಶಾರದಾ ದೇವರನ್ನ ಪ್ರತಿಷ್ಠಾಪನೆ ಮಂತು ಪಂಪುನ ಆಚರಣೆ ಅತ್ತಂಡ ಆಯ್ತ ನಮ್ಮ ಕುದ್ರೋಳಿ ಡವಾಡ ಅತ್ತಂಡ ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನ ಡವಾಡು 9 ದಿನ ಸುರುದಾನಿಯೇ 9 ದೇವರೆಲ್ಲ ಪ್ರತಿಷ್ಠೆ ಮಂತದ ಒಂಜಿ ಆರಾಧನೆ ಮಾಡ್ಪುನ ಕ್ರಮ ನಿನ್ನು ಮಾತ ನಮ್ಮ ತೂವೊಂದು ಬರೋದಿಲ್ಲ. ಅಂಡ ಸಾಮಾನ್ಯವಾದ ನಮ್ಮ ತುಳುನಾಡು ಎಂಚ ಪಂಡ ಇಲ್ಲ ಪತ್ತದ ಆಚರಣೆ ಅಂತ ಕಮ್ಮಿ. ಈ ನವರಾತ್ರಿ ನಮ್ಮ ಒಂಜಿ ಅಲ್ಪ ದೇವಸ್ಥಾನ ಸೇರುವನ ಅತ್ ಒಂಜಿ ಸಂಸ್ಥೆದ ಮುಖಾಂತರನ ಒಂಜಿ ದೇವಿನ ಆರಾಧನೆ ಮಂತೊಂದು ಬರೋದಿಲ್ಲ. ಈ ಮಾರ್ನಮಿ ಬನ್ನಾಗ ರಡ್ಡು ವಿಚಾರ ಉಂಟು. ನಮ್ಮ ಕುದ್ರೋಳಿ ಅತ್ತಂಡ ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನಕ್ಕೆ ಕೊಂಡ ಒರ್ಂಬ ದೇವಿನ ಸ್ವರೂಪ ನಮಕ್ ತಿಕ್ಕೊಂಡು ಅವೇ ಇತರ ಕೆಲವು ದೇವಸ್ಥಾನಕ್ಕೆ ಬರ್ತದ. ವಿಶೇಷವಾದ ಈ ಮಾರ್ನಮಿದ ಸಮಯಡ್ ಒಂತೆ ಮಂಗಳಾದೇವಿಡು ದೇವರಿಗೆ ಅಲಂಕಾರದ ವಿಶೇಷತೆ ಅಲ್ಪ ಒಂಜಿ ಒರ್ಂಬ ಬೇತನೆ ದೇವಿದ ಆರಾಧನೆ ತಿಕ್ಕೊಂಡು ಯಾನ್ ಸುರುಕಾದ ನಮ್ಮ ಕುದ್ರೋಳಿದ ಪಾತಿರ್ಗ ಕುದ್ರೋಳಿದ ಪಾತಿರ್ನಾಡ ಭಕ್ತ ಮಾರ್ಕಾಂಡೇಯರು ಬರೆತಿನ ಒಂಜಿ ಸಪ್ತಶತಿ ಎಂದು ಉಂಟು. ಆ ಕಾರ್ಯಕ್ರಮದ ಆ ವಿಚಾರದ ಪ್ರಕಾರ ಒರ್ಂಬ ರೀತಿ ದೇವರನ್ನ ಆರಾಧನೆ ನಡ್ಕೊಂಡು ಸುರೂತದಾನಿ ಶೈಲಪುತ್ರಿ, ರಡ್ನೆ ತಾನಿ ಬ್ರಹ್ಮಚಾರಿಣಿ, ಮೂಜಿನೆ ತಾನಿ ಚಂದ್ರಘಂಟ, 4ನೇ ತಾನಿ ಕೂಷ್ಮಾಂಡಿನಿ, 5ನೇ ತಾನಿ ಸ್ಕಂದಮಾತ, 6ನೇ ತಾನಿ ಕಾತ್ಯಾಯಿನಿ, 7ನೇ ತಾನಿ ಕಾಳರಾತ್ರಿ, ಬೊಕ್ಕ 8ನೇ ತಾನಿ ಮಹಾಗೌರಿ, ಬೊಕ್ಕ ಒರ್ಮನೆ ತಾನಿ ಸಿದ್ಧಿದಾತ್ರಿ ಎಂದು ಈ ನಮ್ನೆ ಒರ್ಂಬ ರೂಪಡು ದೇವೇರ್ನ ಆರಾಧನೆ ನಡಬಹುದು. ಶೈಲಪುತ್ರಿ ಎಂದು ಪನ್ಪೇರು ಸುರೂತಾನಿ. ನಾವು ಒಂಚೂರು ವಿಚಾರ ಮನ್ಪುಗ ಈ ಒರ್ಂಬ ಪುದರ ದಾಯಗ್ ಆ ಅಲಂಕಾರನ ಅಥವಾ ಆ ರೂಪನ ನಮ್ಮ ಆರಾಧನೆ ಮನ್ಪುಗ ಅಂತ. ಶೈಲಪುತ್ರಿ ಬಂಡ ನಮಕ್ ಮಾತಿರ್ಲ ಶಿವದೇವರನ ಕತೆ ಗೊತ್ತುಂಡು. ಶಿವದೇವರು ನಮ್ಮ ಸತಿದೇವಿನೊಟ್ಟಿಗೆ ಒಪ್ಪುವೆರು. ಸತಿದೇವಿನ ಅಮ್ಮೇರಾಯಿನಂಚಿನಾರು ಏಪ ನಮ್ಮ ಶಿವದೇವರನ ಒಂಜಿ ಎಲ್ಯ ಮನ್ಪೇರುಲೆ ಆನಿದ ದಿನಕಾನಕ ಸತಿದೇವರು ಯಜ್ಞಗ್ ಹೋದು ಅರ್ನ ದೇಹನ ಕೊರ್ಪೇರು. ಆ ಸಮಯಡ್ ಐದು ಬೊಕ್ಕ ದುಂಬತ್ತ ನಮ್ಮ ಪರ್ವತರಾಜರ್ನ ಮಗಲ್
ಪಾರ್ವತಿಯಾದ ಸತಿ ದೇವಿಯರು ಬರ್ಪೇರು. ಆ ಪಾರ್ವತಿ ದೇವಿಯರ್ನ ಸುರೂತ ಒಂಜಿ ಸಮಯ ಎಂಚಿನುಂಡು ಅವೆಲ್ಲ ಶೈಲಪುತ್ರಿ ಎಂದು ಬಂದ್ಪೇರು. ಚವಂಡ ಶೈಲಪುತ್ರಿಯನ್ನ ನಮ್ಮ ಪಾರ್ವತಿ ದೇವಿಲ ಒಂಜೆ ಬಂದು ಪಾರ್ವತಿ ದೇವಿಯರ್ನ ಸುರೂತ ಸಮಯದ ಅವೆಲ್ಲ ಶೈಲಪುತ್ರಿ ಎಂದು ಬಂದ್ಪೇರು. ನನ್ನ ಬ್ರಹ್ಮಚಾರಿಣಿ ರಡ್ನೆ ದಿನ ತಾನಿ ಅದ್ನ ರಡ್ನೆನೆ ಅಲಂಕಾರ ಪನ್ಪುನಿ ಬ್ರಹ್ಮಚಾರಿಣಿಗೆ ಬ್ರಹ್ಮಚಾರಿಣಿ ಎಂಚ ಪಂಡ ದುವೇ ಪಾರ್ವತಿ ದೇವಿಯರು ಶಿವನು ಮೆಚ್ಚಿಸರೆ ತಪಸ್ಸು ಮನ್ವರಿಗೆ ಭಾರಿ ದೀರ್ಘವಾಯಿನ ತಪಸ್ಸು ನಾರದ ದೇವರನ ಉಪದೇಶದ ರೂಪಡ್ ಒಂಜಿ ತಪಸ್ಸನ್ನು ಆಚರಣೆ ಮನ್ಪೇರಿಗೆ ಅಂಚ ಅವು ಆ ರೂಪಗ್ ಬ್ರಹ್ಮಚಾರಿಣಿ ಎಂದು ಬಂದ್ಪೇರು. ನನ್ನ ಮೂಜಿನೇತ ಚಂದ್ರಘಂಟ ಪಂದು ಚಂದ್ರಘಂಟ ಪಂಡ ಅಂದುವೆ ಪಾರ್ವತಿ ದೇವಿ ಕತೆ ದುಮು ಬರ್ಪುಡು ಅಂಚನೆ ಸುರೂಕು ಪಾರ್ವತಿ ದೇವರು ಶೈಲಪುತ್ರಿನ ರೂಪಡ್ ಉಪ್ಪೇರು ಬೊಕ್ಕ ತಪಸ್ ಮನ್ಪ ಬ್ರಹ್ಮಚಾರಿಣಿ ಆಪೇರು ತಪಸ್ಸು ಕರಿದು ಶಿವದೇವರನ್ನ ಮದ್ಮೆ ಆಯಿ ಬೊಕ್ಕ ಮದ್ಮೆ ಆನಾಗ ಶಿವದೇವರನ್ನ ಒಂಚೂರು ರೂಪನು ತುದು ನಮ್ಮ ಪಾರ್ವತಿ ದೇವರನ್ನ ಇಲ್ಲದಕ್ಕಲು ಒಂಚೂರು ಕೋಡಿವರಿಗೆ ಆ ಸಮಯಡ್ ಪಾರ್ವತಿ ದೇವಿ ಚಂದ್ರಘಂಟ ರೂಪನ ಅಲಂಕಾರ ಮಂತೊಂದು ಶಿವದೇವರನ್ನು ಪ್ರಾರ್ಥನೆ ಮಂತೊಂದು ಇರ್ನ ಈ ರೌದ್ರ ರೂಪನ ಒಂಚೂರು ಕಮ್ಮಿ ಮನ್ಕುಲೆ ಇಲ್ಲದಕ್ಕಲು ಕೋಡಿವೇರ್ ಪನ್ನಾಗ ಶಿವದೇವರು ಒಪ್ಪಿರಿಗೆ ಅಂಚ ಮೂಜಿನೆತ ಚಂದ್ರಘಂಟ ಅಂದ್ ಅಲಂಕಾರ ಐಟ ದೇವರನ ಮುಂಡದಲ್ಪ ಒಂಜಿ ಗಂಟೆದ ಸ್ವರೂಪಡ್ ಒಂಜಿ ತೋಜುದು ಬರ್ಪುಂಗೆ ಅಂಚ ಹಿರಿಯರ್ ಪನ್ಪೇರು. ನನ್ನ ನಾಲ್ನೇ ತಾನಿ ಕೂಷ್ಮಾಂಡಿನಿ ಇಂದು ಒಂಚೂರು ಈ ಕಥೆಗೆ ಸಂಬಂಧಪಟ್ಟನತ್ ಬೇತೆ ರೀತಿ ಅಲ್ಪಲ ಒಂಜಿ ರೀತಿ ಈ ಬ್ರಹ್ಮಾಂಡನ ಸೃಷ್ಟಿ ಮಂತಿನೇ ನಮ್ಮ ಜಗನ್ಮಾತೆ ದುರ್ಗಾದೇವಿ ಬಂತಿನ ರೂಪಡ್ ಕೂಷ್ಮಾಂಡಿನಿ ದೇವಿಯರು ಬ್ರಹ್ಮಾಂಡನ ಸೃಷ್ಟಿ ಮನ್ಪೇರು ಎಂದು ಒಂಜಿ ಕತ್ತೆಲ ಬರ್ಪುಂಡು. ಐಡ್ದು ಬೊಕ್ಕ ಸ್ಕಂದ ಮಾತ ಬಣ್ಣ ನಮಕ್ ಮಾತ ಗೊತ್ತು ಸ್ಕಂದ ದೇವಿಯರ್ನ ಅಮ್ಮನ ರೂಪಡ್ ಒಂಜಿ ಆರಾಧನೆ ಐನೆತ್ತ ದಿನದಲ್ಲಿ ನಡಪು ಆಜಿನೇ ತಾನೇ ಕಾತ್ಯಾಯಿನಿ ಎಂದು ಕಾತ್ಯಾಯಿನಿ ಪಂಡ ಒಂಜಿ ಕಾತ್ಯ ಬಂದು ಋಷಿ ಉಪ್ಪರಿಗೆ ಅರ್ನ ಒಂಜಿ ತಪಸ್ಸಿಗ್ ಮೆಚ್ಚುದು ಅರ್ನ ಬಾಲ್ಯಾದ ಜನನ ಆಪುಂಡು ಪಂದ್ಲ ಒಂಜಿ ಕತೆ ಉಂಡು ಕಾತ್ಯಾಯಿನಿ ರೂಪ ಅಂಚನೆ ಕಾಳರಾತ್ರಿ ಒಂಚೂರು ಒಂಜಿ ರೌದ್ರವಾಯಿನ ಅಂಚಿನ ಅವತಾರ ಕಾಳರಾತ್ರಿ ಬೊಕ್ಕ ಮಹಾಗೌರಿ ಪಂಡ ನಮ್ಮ ಸುರುತ ಕತೆ ಕೊಂಡ ನಮ್ಮ ಬ್ರಹ್ಮಚಾರಿಣಿನ ಸಮಯಡ್ ದೇವರಿಗೆ ತಪಸ್ಸು ಕುಲ್ದುಪ್ಪಿರ್ಗೆ ಮಸ್ತ್ ವರ್ಷ ತಪಸ್ಸು ಮಂತುಪ್ಪಿರ್ಗೆ ಆ ಸಮಯಡ್ ಒಂಜಾತ್ ಕುರೆಪರ ಮೇಟುಪ್ಪುನ ಸಮಯಡ್ ಶಿವದೇವರು ಗಂಗೆನ ಬುರ್ದು ಆ ಕುರೆನ್ ಪೂರ ದೆತ್ತದು ಪೊರ್ಲಾದು ಮಂತದ್ ಉಂತನಗ ಆ ದೇವಿನ ಮಹಾಗೌರಿಯಿಂದ ಲೆತ್ತೇರಿಂದ ಒಂಜಿ ಪ್ರತೀತಿ ಉಂಟು. ಅಂಚನೆ ಅಕೇರಿದ ಅಲಂಕಾರ ಪಂಡ ಸಿದ್ಧಿದಾತ್ರಿ ಅಲ್ಪ ಒಂಜಿ 78 ರೀತಿದ ಒಂಜಿ ಸಿದ್ಧಿನ ಕೊರ್ಪಿನಾರ್ನ ರೂಪಡ್ ನಮ್ಮ ಆರಾಧನೆ ಮನ್ಪ ಈ ರೀತಿ ಒರ್ಂಬ ನಮ್ನೆಡು ದೇವಿನ ಒಂಜಿ ಪೂಜೆ ನಮಕ್ ನವರಾತ್ರಿಡು ತುಯರ್ ದಿಕ್ಕುಂಡು ಬಂದು ಭಕ್ತ ಮಾರ್ಕಾಂಡೇಯರ ಬರೆತಿನ ಸಪ್ತಶತಿ ಪಾರಾಯಣಡು ಬರ್ಕೊಂಡು ಅವೇ ಒಂದು ಸಾಮಾನ್ಯವಾದ ಮಾತ ಕಡೆಟ್ಲ ಒಂದುವೇ ಉಪ್ಪುನಿ ಪ್ರಸರಣ ನಮ್ಮ ದೇವಿ ಮಹಾತ್ಮೆ ಆಟಾಡು ತುಯರಪೊಂಡಲ್ಲ ಸಾಧಾರಣ ಸಪ್ತಶತಿದ ಕತೆನೆ ಒಂಜಿ ದೇವಿ ಮಹಾತ್ಮೆ ಆಟಾಡು ನಮ್ಮ ತೂವೊಂದು ಬರೋದಿಲ್ಲ ಅವಲ್ಲ ಒಂಜಿ ಮಹಿಷ ಮರ್ದಿನಿ ಆದ್ ಅತ್ತನ ಚಂಡಮುಂಡರಿನ ಕೆರ್ನಗಾವಡು ಅತ್ತನ ಶುಂಭರಿನ ಮರ್ದನದ ಸಮಯಡಾವಡು ಅತ್ತಂಡ ನಮ್ಮ ರಕ್ತ ಬೀಜಾಸುರನು ವಧೆ ಮನ್ಪುನ ಸಮಯಡಾವಡು ಈ ಕತೆಲು ಪೂರ ನಮಕ್ ಸಪ್ತಶತಿ ಪಾರಾಯಣ ತುಯರದಿಕ್ಕು ಅವು ಕರೀದ್ ನನ್ನ ದುಮ್ಮು ಪೋನಾಗ ಮಂಗಳಾದೇವಿ ಬತ್ತನೆ ಯಪನಿ ರಡ್ಡು ರೀತಿ ಉಂಡು ಒಂಜಿ ಸಪ್ತಶತಿ ಅಂಡ ಬೊಕೊಂಜಿ ರೀತಿದ ಕತೆಟ್ ದೇವಿನ ಅಲಂಕಾರ ಸಂಪೂರ್ಣವಾದ ವಿಭಿನ್ನ ಆಪುಂಡು. ಈ ಬಗ್ಗೆ ಕೆಲವೊಂಜಿ ಅರ್ಚಕೆರಡಕ್ಕೆ ಹೆಂಚಿನ ಪನ್ಪೇರು ಪಂಡ ದೇವಸ್ಥಾನಡುಲ ಸಪ್ತಶತಿದ ಕ್ರಮ ಪ್ರಕಾರನೇ ಪೋಪುನಿ ಆಡ ದೇವೇರ್ನ ಪೂಜೆ ಮನ್ಪನಾಗ ಅಲ್ಪ ಕಲ್ಪೋಕ್ತ ರೀತಿಡು ದೇವೇರ್ನ ಪೂಜೆ ಮನ್ಪೇರು ಎಂದು ಪನ್ಪೇರು. ಆ ಪ್ರಕಾರ ವಿಶೇಷವಾದ ಯಾನ್ ತೂಲಕ ನಮ್ಮ ಬೋಳಾರ್ದ ಮಂಗಳಾದೇವಿ ದೇವಸ್ಥಾನ ಆಡು ಅತ್ತಂಡ ಬೋಳಾರ ಮಾರಿಯಮ್ಮ ದೇವಸ್ಥಾನ ಆಡು ಬೋಳಾರ ನಮ್ಮ ಮಾರಿಗುಡಿ ಮಂಗಳದೇವಿ ಅಲ್ಪನೆ ಮಾರಿಯಮ್ಮ ದೇವಸ್ಥಾನ ಆಡು ಅಲ್ಪ ರಡ್ಡು ದೇವಸ್ಥಾನ ಆಡು ಸಾಧಾರಣ ಒಂಜೇ ರೀತಿದ ಅಲಂಕಾರ ತುಯರ್ದಿಕ್ಕೊಂಡು ನಮಕ್ ಒಂಜಿ ಆ ಅಲಂಕಾರ ಎಂಚೋಪುಂಡು ಮಂಡ ಸುರೂತಾನಿ ದುರ್ಗಾದೇವಿ ಇಂದು ಪಾಡಿದಾನಿ ದುರ್ಗಾದೇವಿನ ಒಂಜಿ ಅಲಂಕಾರ ನಮಕ್ ತುಯರ್ದಿಕ್ಕೊಂಡು ಅಂಚನೆ ರಡ್ನೇ ದಿನ ತಾನಿ ನಮಕ್ ಆರ್ಯ ದೇವಿನ ಒಂಜಿ ಅಲಂಕಾರನೆಲ್ಲ ನಮಕ್ ತುಯರ್ದಿಕ್ಕೊಂಡು ಮೂಜನೆ ತಾನಿ ನಮಕ್ ಭಗವತಿ ಸ್ವರೂಪಡ್ ದೇವೇರ್ನ ಆರಾಧನೆ ತುಯರ್ದಿಕ್ಕೊಂಡು. ಈ ಮೂಜಿ ಸ್ವರೂಪ ಇತ್ತ ನಮ್ಮ ದುರ್ಗಾದೇವಿಯವಡು
ಅತ್ತಂಡ ಆರ್ಯ ದೇವಿ ಆವಡ್ ಅತ್ತನ ಭಗವತಿ ದೇವಿ ಆವಡ್ ಈ ಮೂಜಿ ಅಲಂಕಾರಲ ಒಂಜಿ ರಾಜರ್ಲಕ ರಾಜನ ಅಲಂಕಾರ ತುಯರದಿಕ್ಕು. 4ನೇ ದಿನ ಒಂಜಿ ಬಾರಿ ಪೊರ್ಲುದ ಅಲಂಕಾರ ಕೌಮಾರಿ ಅಥವಾ ಕುಮಾರಿ ಅಲಂಕಾರ ಅಂತ ಬಂತು. ನಮ್ಮ ಒಂಜಿ ದೇವರಗ್ ಸ್ವಯಂವರಗ್ ತಯಾರಾದಂತು ನಗ ಒಂಜಿ ಕೈಟ್ ಮಾಲೆ ಪತ್ತೊಂದು ಬಾರಿ ಪೊರ್ಲುಡು ದೇವರನ ಅಲಂಕಾರನ ನಮ್ಮ ತೋಲಿ ಮಾರನೇ ಮೇದ ಗೌಜಿಡು. ಅಂಚನೆ 5ನೇ ತಾನಿ ವಿಷ್ಣು ದೇವರನ ಪತ್ನಿಯಾದ ಅರಣ್ಯ ವಾಸಿನಿಯಾದ ಅಂಬಿಕಾ ದೇವಿ ಪಂಪಿನ ಅಲಂಕಾರಡು ನಮಕ್ ತುಯರದಿಕ್ಕು. ಆಜಿನತ ದಿನ ತಾನಿ ಮಹಿಷ ಮರ್ದಿನಿಯಾದ ದೇವರನ ಅಲಂಕಾರ ತುಯರದಿಕ್ಕೊಂಡು. ಅಂಚನೆ 7ನೇ ದಿನ ತಾನಿ ಅಂಟ ಬಂಡ ಇನಿತ ದಿನ ನಿಖಲ್ ಮಂಗಳಾದೇವಿ ಕ್ಷೇತ್ರಕ್ಕೆ ಕೊಂಡ ಚಂಡಿಕೆನ ರೀತಿಡ್ ಮಂಗಳಾದೇವಿ ದೇವರನ ಅಲಂಕಾರ ತುಯರದಿಕ್ಕೊಂಡು. ಎಲ್ಲದ ದಿನ ಸರಸ್ವತಿ ದೇವಿಯರ್ನ ಅಲಂಕಾರ ಅವೇನೆ ವರ್ಮನ ದಿನ ಸೋಮವಾರದಾನಿ ವಾಗೇಶ್ವರಿ ದೇವಿನ ಅಲಂಕಾರ ನಮಕ್ ದೇವರನ ಪುರ್ಲುನು ತುಯರದಿಕ್ಕೊಂಡು. ಈ ಮನುಷ್ಯ ಗುಪ್ನ 4 ಗುಣನು ಈ ಅಲಂಕಾರ ತುಯರದಿಕ್ಕೊಂಡು ಪನ್ಪೇರು. ಅವು ರಾಜಸ ಗುಣ ಒಪ್ಪಡು, ರಜೋಗುಣ ಒಪ್ಪಡು, ಅತ್ತಂಡ ರೌದ್ರ ಗುಣ ಒಪ್ಪಡು. ವಿಶೇಷವಾದ ಈ ಚಂಡಿಕೆ ಬೊಕ್ಕ ಮಹಿಷ ಮರ್ದಿನಿ ಅಲಂಕಾರ ಪುರ ಒಂಜಿ ರೌದ್ರ ರೂಪ ತುಯರ ತಿಕ್ಕುನಂಚಿನ ಅಲಂಕಾರ. ಇನ್ನು ಪೂರ ತೂಯರ ದಿಕ್ಕುಡ ನಮಕ್ ಸಾಧಾರಣ ದಕ್ಷಿಣ ಕನ್ನಡ ಬುಂಡ ಬೊಕ್ಕ ಓಲ್ಲ ತೂಯರ ದಿಕ್ಕಂದು. ದಕ್ಷಿಣ ಕನ್ನಡ ನಮ್ಮ ಉಡುಪಿ ತುಳುನಾಡು ಬುಂಡ ಓಲ್ಲ ತೂಯರ ದಿಕ್ಕಂದು. ಬೇತೆ ಅವಳು ಪೂರ ನಮ್ಮ ಎಂಚಿನ ಪನ್ಪುಕೊಂಡ ವಿಗ್ರಹ ರೂಪಡು ನಮ್ಮ ಓಲ್ಲ ಉಂಡು. ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿಡಿ ಇಜ್ಜಿಂದತ್ ಮಸ್ತು ತಿಕ್ಕುಡು ನಮ್ಮ ಶಾರದಾ ದೇವಿನ ಒಂಜಿ ಅಲಂಕಾರನ ತೂಪ. ಮಾರ್ನೆಮಿ ಮುರಣಿ ಪಾಡ್ಯಗು ಸುರಾಂಡಲ ಸಾಮಾನ್ಯವಾದ ಶಾರದಾ ದೇವಿನ ಪ್ರತಿಷ್ಠಾಪನೆ ಸಾಧಾರಣ ಮೂಲ ನಕ್ಷತ್ರದಾನಿ ಅತ್ತುಂಡ ಲಲಿತಾ ಪಂಚಮಿ ದಾನಿ ಆ ಗಳಿಗೆ ಪ್ರದುದು ಹಿರಿಯರು ಅರ್ಚಕರು ಮಾರ್ಗದರ್ಶನ ಮನ್ಪೇರು. ಆ ಪ್ರಕಾರ ಲಲಿತಾ ಪಂಚಮಿ ಅತ್ತುಂಡ ಮನದಾನಿ ಮೂಲ ನಕ್ಷತ್ರದಾನಿ ಶಾರದಾ ದೇವಿನ ಪ್ರತಿಷ್ಠೆ ಹಾಕೊಂಡು ಆ ಶಾರದಾ ದೇವಿನ ಪ್ರತಿಷ್ಠೆ ಅಂಡ ಆ ನಿಡ್ದು ನಮ್ಮ ಆಯುಧ ಪೂಜೆ ಮುಟ್ಟ ಮಹಾನವಮಿ ಮುಟ್ಟ ಮಾರ್ನೆಮಿ ಮುಟ್ಟ ಶಾರದಾ ದೇವಿನ ಆಚರಣೆ ಆರಾಧನೆ ಮನ್ಕೋ. ನಮ್ಮ ಇಂಚ ಶಾರದಾ ದೇವಿನ ಪ್ರತಿಷ್ಠೆ ಮಂತಿ ಬೊಕ್ಕ ವಿವಿಧ ರೀತಿಡ್ ದೇವರನ್ನ ಆರಾಧನೆ ಮಂತೊಂದು ಬತ್ತದ ಮಹಾನವಮಿ ದಾನಿ ಅಥವಾ ಮಾರ್ನೆಮಿ ದಾನಿ ದೇವರನ್ನ ವಿಸರ್ಜನೆ ಹಾಕೊಂಡು ಹೆಚ್ಚಿನ ಕ್ಷೇತ್ರಡು. ಅವು ಬುಡ್ದು ಕೆಲವು ಕ್ಷೇತ್ರಡು ವಿಜಯದಶಮಿ ದಾನಿಲ್ಲ ವಿಸರ್ಜನೆ ಹಾಕೊಂಡು. ನಮ್ಮ ಜಗತ್ ವಿಖ್ಯಾತ ಆಯನಂಚಿನ ಕುದ್ರೋಳಿ ಕ್ಷೇತ್ರಡು ವಿಜಯದಶಮಿ ದಾನಿ ವಿಸರ್ಜನೆ ಹಾಪುನ ಕ್ರಮ. ಅವೇ ರೀತಿ ನಮ್ಮ ಕುಡ್ಲದ ಬಾರಿ ಪಿರಾವದ ಶಾರದಾ ದೇವಿಯರ ಕಾರ್ಶೀಡ್ ಅಲ್ಪದ ವಿಸರ್ಜನೆ ಐತಮಾನದಾನಿ ಹಾಪುಂಡು ಏಕಾದಶಿ ದಾನಿ 11ನೇ ದಿನಕ್ಕೆ. ಅಂಚ ವಿಶೇಷವಾದ ಒಂಜೊಂಜಿ ಕಾರ್ಯಕ್ರಮ ಉಂಡಲ್ಪ ಆ ಕ್ಷೇತ್ರಡು ಎಂಚೆಂಚ ಪದ್ಧತಿ ಮಂತೊಂದು ಬೈದೇರ ಆ ಪದ್ಧತಿನು ಪುರ್ಲುಡು ನಡಪುವನ ಕ್ರಮನು ನಮ್ಮ ಮಾತ ದೇವಸ್ಥಾನ ತೂವೊಂದು ಬರೋದಿಲ್ಲ. ಇತ್ತೆ ಆರಾಧನೆದ ಬಗ್ಗೆ ನಮ್ಮ ತೂಯ ಈ ಮರ್ಯಾಲೊಡಂತ ಆಚರಣೆ ಕಮ್ಮಿ. ನಮಗ್ ಮರ್ಯಾಲೆ ಕರೀದ್ ಈ ನಮ್ಮ ಜವಾನಿಯರು ಅಥವಾ ಕಂಡಡು ಬೆನ್ಪುನಕ್ಲೆ ಪುರ ಒಂಜಿ ಗಮ್ಮತ್ತು ಅವಳು ಪಂಪಿನ ವಿಚಾರದಿ ಒಂದು ಮಾರ್ನಮಿದ ಸಮಯ ನಮ್ಮ ಜಾತು ವೇಷಲೇನು ತೂಪ ಐಟ್ ಸುಮಾರು ವೇಷ ಬಾರಿ ಗಮ್ಮತ್ತು ಕೊರ್ಕೊಂಡು ದುಂಬುದ ಸಮಯ ಒಂಜಿ ರಕ್ಕಸನ ವೇಷ ಬತ್ತನ ನಮ್ಮ ಮಾತ ಪೋಡಿದ್ದು ಬಲಿಪೋಡು ಅಕ್ಲು ಒಂಜಿ ಗೊಬ್ಬೆ ಪಾಡ್ನಾಗ ಆ ಒಂಜಿ ಕೈಟ್ ಕತ್ತಿ ಬತ್ತೊಂದು ಅಕ್ಲು ಗೊಬ್ಬೆ ಪಾಡ್ನಾಗ ನಮ್ಮ ಎಲ್ಲಿ ಉಪ್ನಾಗ ಏತೋ ಜನ ಬಲ್ತೊಂದು ಬೋತಿನಲ್ಲ ಉಂಟು. ಅಂಚೆ ರೀತಿ ಒಂಜಿ ಮೋನೆಗೆ ಬೊಲ್ದುದ ಪೌಡ್ರ್ ಪಾಡೊಂದು ಬೊಲ್ದ ಪೊಡಿ ಪಾಡೊಂದು ಒಂಜಿ ಪೇರ್ ದೇಶ ಅಂತ ಬರ್ನ ಕ್ರಮ. ಅವೇ ರೀತಿ ಒಂಜಿ ಪೇಪರ್ ದೇಶ ಅಂತ ಬರ್ನ ಕ್ರಮ. ಬೊಕ್ಕೊಂಜಿ ವಿಶೇಷವಾದ ನಮ್ಮ ಕರಡಿದ ಏಸ ಬರ್ಪುಣಿ ಸಿಂಹದ ಏಷ ಬರ್ಪುಣಿ ನಾನು ಮಾತು ತೂಪ. ನಮ್ಮ ಈ ಮಾರ್ನಮಿದ ಒಂಜಿ ವಿಶೇಷತೆ ಪಂಡ ವೇಷ ಭಾವ ನಮ್ನದ ವೇಷ ಉಪಣ ಮಂಡ ಇತ್ತಿದ್ದ ದಿನಾಟ್ ಈ ನಮ್ಮ ಸೋಷಿಯಲ್ ಮೀಡಿಯಾ ಪುರ ಜಾಸ್ತಿ ಉಪ್ಪು ನಡೆದವರ ಕೆಲವೊಂಜಿ ವಿಡಿಯೋలను ಕೆಲವರು ಫೇಸ್ಬುಕ್ ಕೂಡ ಅಪ್ಲೋಡ್ ಮಾಡ್ಬೇಕು. ಪುರನೆ ಒಂಜಿ ಗುರ್ತದಾರ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಾಡಿದ್ದೇವೆ. ಒಂಜಿ ಜನ ಲಪ್ಪುನಿಗೆ ಟೇಪ್ ಮತ್ತೊಂದು ಲತ್ತೊಂದು ಅಂಚಿನ ಒಂಜಿ ವೇಷ ಒಂಜಿ ಜಾಗಿ ಲಪ್ಪುಲಕ್ಕ ಅವಲ ಒಂಜಿ ವೇಷ ಹಾಪುಂಡು. ಪೇಂಟ್ ಕೊರ ಇಲ್ಲಡ ಪೇಂಟ್ ಕೊರ್ರೆ ಬರ್ಪುಂಡು ಅವಲ ಒಂಜಿ ವೇಷ ಹಾಪುಂಡು. ಅಂಚ ಈ ವೇಷ ಪಂಪಿನ ಒಂಜಿ ಮನೋರಂಜನೆದ ರೀತಿ ಆವಡ್ ಅವು ಕಾಸ್ ಮನ್ಪನ ಉದ್ದೇಶತ್ತಿಗೆ ದುಂಬುದಾಕ್ಲು ಪನೊಂದಿತ್ತೇವೆ. ಈ ವೇಷದಾಯ ಪಾರ್ಟಿ ಮಂಡ ಅವು ಕಾಸ್ ಮನ್ಪನ ಉದ್ದೇಶತ್ ಅವು ಒಂಜಿ ಸೇವೆದ ರೀತಿಡ್ ಅವು ಒಂಜಿ ಮನೋರಂಜನೆದ ರೀತಿಡ್ ಅಂಡ ಕೆಲವಲ್ಪ ಐತವ ಒಂಜಿ ದುರ್ಬಳಕೆ ಆವೊಂದುಂಡು ಇಜ್ಜಿಂದತ್ ಈ ಅಮಲು ಪದಾರ್ಥ ಪುರ ಸೇವನೆ ಮಂತೊಂದು ಐದೊಂಜಿ ದುರ್ಬಳಕೆ ಆವೊಂದುಂಡು ಅವೇನು ಪೂರ ನಮ್ಮ ಕಮ್ಮಿ ಮಂತೊಂದು ಆಡ ದುಂಬುದ ಆಚರಣೆನು ಒರಿಪೋವನ ಒಂಜಿ ಪ್ರಯತ್ನ ನಮ್ಮ ಖಂಡಿತವಾದ್ಲ ಮನ್ಕೊಂಡು ಆ ದುಂಬುದ ಏಸ ಪುರ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಮನೋರಂಜನೆ ಕೊರೊಂದಿತ್ತು. ಇತ್ತ ದಿನಟ ನಮ್ಮ
ಟಿವಿ ಮೊಬೈಲ್ ಮಸ್ತ್ ಕಾರ್ಯಕ್ರಮ ಬರ್ಪಡಿದವರು ನಮಕ್ ಈ ಇಂಚಿನ ಮನೋರಂಜನೆಯನ್ನು ಒಂಜಿ ಸ್ವೀಕಾರ ಮಂತ್ರ ಪರಿಸ್ಥಿತಿ ನಮ್ಮ ಇಜ್ಜ ಒಂಜಿ ಕಮ್ಮಿ ಮಾತೊಂದಿಲ್ಲ ಅಕ್ಲು ಬತ್ತಂದ ಅಕ್ಲಿ ನೆಡ್ದು ಗಿಡ ಪುನಿ ಅಂಚಿನ ಬರೋ ಒಂಜಿ ಕೆಲಸ ಮಾತೊಂದಿಲ್ಲ ಅಂಡ್ ಅಂದುಲ ಒಂಜಿದೆ ಒಂಜಿ ಲಿಮಿಟೆಡ್ ಪೀರಿಯಡ್ ಬರ್ಪನ ಅಂಚಿನ ವೇಷ ಅಕ್ಕಂದಲ್ಲ ವರ್ಷ ಪೂರ್ತಿ ವೇಷ ಪಡೆದು ತಿರ್ಗು ನಕ್ಲತ್ ಆ ಮಾರನೇ మీద 9 ದಿನದ ನಡುಟು ಇಲ್ಲಿಲ್ಲಡೆ ಬಂದದ್ದು ಒಂಜಿ ಮನೋರಂಜನೆ ಕೊಡ್ದು ಅಕ್ಲಿನ ಪಾತೆರಡಾವಾಡು ಒಂಜಿ ನಲಿಕೆಡಾವಾಡು ಒಂಜಿ ಮನೋರಂಜನೆ ಕೊರ್ಪಿನ ಕೆಲಸನ್ನ ಅಕ್ಲು ಮಾತೊಂದ್ರೆ ಯಾನು ಐದು ಬೊಕ್ಕ ಪನಿಯ ಕರಡಿ ಬೊಕ್ಕ ಸಿಂಹದ ವೇಷ ಅಥವಾ ಶಾರ್ದುಲ್ಲ ವೇಷ ಅನ್ಲಿಕ್ಕೆ ಪಂಪೇರು ಒಂಜಿ ಜನ ತಾಸೆ ಬುಟ್ಟು ಒಂಜಿ ದೂಲ್ ಬೊಟ್ಟು ಒಂದು ಕೋಡಿಗೆ ಆಪುಜಿಯರೆಗ್ಲ ಮಾತೆಲ್ಲ ಆಸ್ವಾದಿಸುವರು ಅಂಚಿನ ಕ್ರಮ ಯಾನ ನನ್ನ ಬರೋಡಾಯ್ನ ಒಂಜಿ ಪ್ರಮುಖ ವೇಷ ನಮ್ಮ ಮಾರನೆ మీద ಪಂಡ ಪಿಲ್ತೇಸ ಒಂಜಿ ಪಿಲಿತ್ತ ಏಸ ಇಜ್ಜಿಂಡ ಮಾರನೆ ವಿಜ್ಜಿ ಯಾನ ಎಕಡೆ ಬನ್ಯ ಒಂಜಿ ಪರತ್ತು ಒಂಜಿ ಬುಕ್ಕುಡು ಓದಿದ್ದ ನೆನಪು ಎಂತು ಈ ಪಿಲಿಕ್ ಮಾರನೆ మీద ಬುದರುಂಡಿಗೆ ಪಿಲಿಕ್ ಮಾರನೆ మీద ಬುದರುಂಡಿಗೆ ಅಂಚಾದು ಪಿಲಿ ಇಜ್ಜಂದೆ ಮಾರನೆ ವಿಜ್ಜಿ ನೆಕ್ಕಲ ಒಂಜಿ ಕತೆ ಉಂಟು ನಮ್ಮ ತುಳುನಾಡು ದಾಯಿಗೆ ಪಿಲ್ತೇಸ ಇತ್ತೆ ನಮ್ಮ ಒಂಜಿ ಫೇಮಸ್ ಇತ್ತದ ಕತೆ ಒಪ್ಪನಿ ನಮಕ್ ಮಾತ್ರ ಗೊತ್ತುಪ್ಲಕ ನಮ್ಮ ಮಂಗಳಾದೇವಿ ಕ್ಷೇತ್ರಡ್ ಒಂಜಿ ಅಪ್ಪೆ ಪರಕೆ ಪನ್ಪುಂಗೆ ಬಾಲೆಗ್ ಕಾರ್ ನಡಪೆರ ಒಂದಿನ ಬಾಲೆಗ್ ನಡಪೆರಾಂಡ ಕಾರ್ ಬತ್ತಂಡ ಪಿಲ್ತೆ ಏಸ ಬಾಡ್ಪವೆ ದೇವೇರ್ನ ಎದುರುಡು ಅಂದು ಅಂಚ ದೇವೇರ್ನ ಒಂಜಿ ಆಶೀರ್ವಾದ ದಿಕ್ಕೊಂಡು ಅನುಗ್ರಹ ದಿಕ್ಕೊಂಡು ಬಾಲೆಗ್ ಕಾರ್ ಬರ್ಕೊಂಡು ಬಾಲೆ ಕಾರ್ ಬತ್ತಿನ ಪ್ರಕಾರ ಅಪ್ಪೆ ಪರಕೆ ಸಂದವರಿಗೆ ದೋಲು ಬೊಟ್ಟುದು ತಾಸೆ ಬೊಟ್ಟುದು ಬಾಲೆನ ಪಿಲ್ತೆ ವೇಷ ಪಾಡ್ದು ಗೊಬ್ಬವರಿಗೆ ಒಂದು ಬಾರಿ ಪೊರುಳದ ಕ್ರಮ ಇತ್ತೀಚೆಗೆ ನಮ್ಮ ನೆಹರು ಮೈದಾನದ ಗಣೇಶೋತ್ಸವದ ಸಂದರ್ಭಡ್ ಆಯ್ಕೊಂಜಿ ಟ್ಯಾಬ್ಲೋ ಮಂತದ್ದು ಊರೊರ್ನ ಮಾತಿರಲ್ಲ ಈ ವಿಷಯ ಗೊತ್ತಾಗ್ಲಕ್ಕ ಒಂಜಿ ಬಾರಿ ಪೊರುಳದ ಕಾರ್ಯಕ್ರಮ ಮಂತೇನೆ ಆಗ್ಲಿಗೆ ಅಭಿನಂದನೆ ನಮ್ಮ ಸಲ್ಲಿಸೋಡು ಅಂಚಿನ ಟ್ಯಾಬ್ಲೋ ಟ್ರಕ್ ಇತ್ತ ನಮ್ಮ ಸದ್ಯದ ಸ್ಥಿತಿಗೆ ಬೋರ್ಡು ಪಂಪಿನ ಮಾತೇನಲ್ಲ ಅಭಿಪ್ರಾಯ ಒಂಜಿ ಎಡ್ಡೆ ಸದುದ್ದೇಶದಿ ಒಂದು ಪಿರಾವದ ಕಾರ್ಯಕ್ರಮನ ಪಿರಾವದ ನೆನಪುನು ನಮಕ್ ಕೊರ್ಪಿನಂಚಿನ ಒಂಜಿ ಪ್ರಯತ್ನನು ಆ ಟ್ಯಾಬ್ಲೋದಕ್ಲು ಮಂದಿರ ಅಕ್ಲಿಗೆ ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ ಆಂಡ ಇತ್ತೆ ಆರ್ಲ ಒಂಜಿ ಪಿಲ್ತ ಏಸವ ಪಾಡ್ಪವೆ ಪಂಪಿನ ಒಂಜಿ ಆಚರಣೆ ಬರೋಡಾಂಡ ಐಕೊಂಜಿ ನಮ್ಮ ಒಂಜಿ ಕತೆ ಬೋರ್ಡು ನಮ್ಮ ಒಂಜಿ ಕಟ್ಟು ಬೋರ್ಡು ದಾಯಿಗೋಸ್ಕರ ಬರ್ತದೆ ಆ ಬಗ್ಗೆ ಆಲೋಚನೆ ಮಾಡಿದಾಗ ಒಂಜಿ ಅಲ್ಪ ವಿಷಯ ಬರ್ಬೋದು ನಮ್ಮ ಈಶ್ವರ ದೇವರನ ಶಿವದೇವರನ ವಾಹನ ಇಂಚಿನ ಪಂಡ ಬಸವೆ ಅಥವಾ ನಂದಿ ಪೆತ್ತದ ರೀತಿ ಪೆತ್ತ ಬೋರಿ ಇಂಚ ಪುರ ಬರ್ತದೆ ಕೈಲಾಸಡಿ ಪೆತ್ತ ಬೋರಿ ನಂದಿ ಬಸವೆ ಪುರ ಉಪ್ಪುಂಗೆ ಅಂಚನೆ ನಮ್ಮ ಪಾರ್ವತಿ ದೇವರನ ವಾಹನ ಉಪ್ಪಂಡ ಒಂದುವೆ ಪಿಲಿ ಅಂಚ ಕೈಲಾಸಡು ಪೆತ್ತ ಪಿಲಿ ಬೋರಿ ಬಸವೆ ನಂದಿ ಮಾತೊತ್ತಿನ್ಗೆ ಆಯ್ತು ಒಟ್ಟೊಟ್ಟಿಗೆ ಪಾರ್ವತಿ ದೇವರನ ಪಿಲಿಲ ಇತ್ತನ್ಗೆ ಪಿಲಿಕ್ ಒಂತ ಪಿಲಿತ ಬುದ್ಧಿ ಬಿಡೋಡೆ ಒಂಜಿ ದಿನ ಒಂಜಿ ಪೆತ್ತನ ಬೋರಿನ ಕಂಡದು ತಿಂಡಿಗೆ ಒಂಜಿ 2 ದಿನ ಪೋಂಡು ಪಿರಾ ಕಂಡದು ತಿಂಡಿ ಆತು ಕೊಡ್ತಾನಾಗ ಪಾರ್ವತಿ ದೇವರಿಗೆ ವಿಷಯ ಗೊತ್ತಾಡು ದಾನೆ ಸಂಖ್ಯೆ ಕಮ್ಮಿ ಆವೊಂದುಂಡು ನಮ್ಮ ಪೆತ್ತದ ಬೋರಿದ ಆತು ಕೊಡ್ತಾನಾಗರಿಗೆ ವಿಷಯ ಗೊತ್ತಾಂಡು ಒಂದು ಪಿಲಿತ ಕೆಲಸ ಅಪ್ಪನ ವಾಹನದ ಕೆಲಸ ಅಪ್ಪೆಗೆ ಕೋಪ ಬತ್ತು ಪಿಲಿ ಪನಿಯರಿಗೆ ನಿನ್ನ ಬಾರಿ ಮಲ್ಲ ತಪ್ಪು ಮಾತೊಂದಿಲ್ಲ ಈ ಕೈಲಾಸ ಇತ್ತದ ಇಂಚಿನ ಅನ್ಯಾಯ ಅಂತ ತಪ್ಪು ನಿಕ್ ಕೈಲಾಸ ಜಾಗೆಜ್ಜಿ ಈ ತಿತ್ತು ಮೂಲಕ ಆಗುದಲ್ಲ ಆತ್ ಕೊಡ್ತಾನಾಗ ಪಾಪ ಪಿಲಿಕ್ ಬೇಜಾರಂಗ ಯಾನ್ ತಪ್ಪಂತೆ ಅಂಚ ಬಂದಿ ಏನೊಂಜಿ ತಿರ್ತು ಕಡಪ ಹೋಚಿ ಇದೇನು ಬುಡ್ದು ಹೆಂಗ್ ಉಪ್ಪೇರ ಅಪ್ಪುಜಿ ಪಿಲಿಕ್ಲ ಅಪ್ಪೆದ ಮಿದ್ದು ಬಾರಿ ಮೋಕೆ ಯಾನ್ ತಪ್ಪಂತೆ ನನ್ನ ಕ್ಷಮಿಸ್ಲಿ ಅಂಚ ಪಾರ್ವತಿ ಅಪ್ಪೆ ಮನಸ್ಸು ಮಣಿಪಂದ ಕುಲ್ಲರಾಯ್ಜಿ ಎಂಚಾಣ್ಲ ಸರಿ ಮನ್ಕೊಡು ಅಂಚ ಪಂದ ಆತಂದು ನಿಕ್ ಕೈಲಾಸಡ್ ಜಾಗೆಜ್ಜಿ ಪೋಲ ಭೂಲೋಕಾಗ ನನ್ನ ಪಾತೆರನ ಪಿರದೆ ತವನ್ಲಕ್ಕೆಜ್ಜಿ ಅಂಚ ಅದು ಅಲ್ಪನ ಒಂಜಿ ಅನುಗ್ರಹ ಕೊರ್ಪರಿಗೆ ಈ ಭೂಲೋಕ ಪೋಲ ಭೂಲೋಕಡ್ ಮಾರನೆ మీద ಆಚರಣೆ ಮನ್ಪನಾಗ ನಿನ್ನ ದುಂಬುದಿದೆ ಎಂಚಿನ ಆಚರಣೆ ಇತ್ತನಲ್ಲ ನಡಿಪಾಡು ನಿನ್ನ ವೇಷ ಬಾರ್ದು ಜನಕ್ಲು ಗೊಬ್ಬಡು ಒಂದೊಂಜಿ ವರ ಕೊರ್ಪರಿಗೆ ಅವೇ ಪ್ರಕಾರ ಈ ಮಾರನೆ మీద ಸಮಯಡ್ ಪಿಲಿತ ಒಂಜಿ ಆಚರಣೆ ಬರ್ಪುಣು ಬಂದಲ್ಲ ಒಂಜಿ ಕತೆನ ಕಟ್ಟು ಕತೆನ ಗೊತ್ತಿಜೆಂಕ್ ಉಂಡು ಅಂಚ ಒಂಜಿ ಕತೆ ಪೂರಕವಾದ ಅವು ನಮ್ಮ ಒಂಜಿ ತುಳುನಾಡದ ವಿಶೇಷತೆ ತುಳುನಾಡು ಮಸ್ತ್ ನಂಬಿಕೆ ಉಂಡು ಸುಮಾರು ನಂಬಿಕೆ ಉಂಡು ಕೆಲವೇರು ಮಸ್ತವೇನು ಮೂಢನಂಬಿಕೆ ಅಂತ ಅನ್ಪೇರು
ಅಕ್ಲು ಮೂಢನಂಬಿಕೆ ಪಂಡಲ ಬೇತೆಕಲ್ಲ ಕತೆ ಎಂಕ್ಲೆಗ್ ಪ್ರತಿ ನಂಬಿಕೆಗಳ ಒಂಜಿ ಕತೆ ಉಂಡು. ಆ ನಂಬಿಕೆ ದಾಯೆ ಪಂಪಿನಕ್ ನಮ್ಮಡ ಕತೆ ಉಂಟು. ಇಂಚ ನಮ್ಮ ಕುಡ್ಲಡ್ ಮಾರ್ನಮಿ ಪಂಪಿನ ಬಾರಿ ಗೌಜಿ ವಿಶೇಷ. ನಮ್ಮ ದುಂಬತ್ತು ಬರೋಡ್ ಪಂಡ ಮಾರ್ನಮಿ ಪಂಡ 9 ದಿನ ಅಂತ ಪನ್ಯ ನಮ್ಮ ಪಾಡಿ ಆಡ್ದು ಪತ್ತಿನ ನವಮಿ ಮುಟ್ಟ. ನಮ್ಮ ಕುಡ್ಲಡ್ ಅತ್ತಂದ ದಕ್ಷಿಣ ಕನ್ನಡ ಉಡುಪಿಡ್ 9 ದಿನಕ್ ನವರಾತ್ರಿ ಮುಗಿಯುಜಿ. ನಮ್ಮ 9 ದಿನಕ್ ಮಸ್ತ್ ತಿಕ್ಕಡ್ರು ಶಾರದಾ ವಿಸರ್ಜನೆ ಆಂಡಲ 10ನೇ ದಿನ ವಿಜಯದಶಮಿದ ದಿನ ಈ ಬಾರಿ ಪೊರ್ಲದ ಕಾರ್ಯಕ್ರಮ ನಮ್ಮಲ್ಪ ನಡಪುಂಡು. ವಿಶೇಷವಾದ ನಮ್ಮ ಎಕಡ ಮಲ್ಲಕ್ಕನೆ ಕುದ್ರೋಳಿ ಕ್ಷೇತ್ರ ಆವಡ್ ಅತ್ತಂದ ಕರಿನ ವರ್ಷ ಆರಂಭ ಆಯ್ನ ಉಚ್ಚಿಲದ ಮಹಾಲಕ್ಷ್ಮಿ ಕ್ಷೇತ್ರ ಆವಡ್ ಪೊರ್ಂಬ ದೇವಿನ ಒಂಜಿ ವಿಗ್ರಹದ ಬಾರಿ ಪೊರ್ಲ ಕಂಡದ ಒಂಜಿ ವಿಸರ್ಜನಾ ಕಾರ್ಯಕ್ರಮ. ಐಟ್ ಒಂಜಿ ಆತ್ ಪಿಲ್ತೆ ಎಸದಕ್ಲಿ, ಒಂಜಿ ಆತ್ ಟ್ಯಾಬ್ಲದಕ್ಲು, ಒಂಜಾತ್ ನಮ್ಮ ಈ ಅನಾರ್ಕಲ್ಲಿ ವೇಷ ಅನ್ಕೊಡ್ಬೇರಿ ಪಂಜೆ ವೇಷದ ಬಂದಾಗ ಅನಾರ್ಕಲ್ಲಿ ವೇಷಗಳ ಬಾರಿ ಪೊರ್ಲದ ಒಂಜಿ ಗಾಂಭೀರ್ಯ ಉಂಡು, ಐತನ ಏನೊಂಜಿ ಘನತೆ ಉಂಡು. ನಿನ್ನ ಮಾತ ಒಂಜಿ ಪೊರ್ಲು ಕಂಟಡ್ ಮಂತೊಂದು ಬರೋದಿಲ್ಲೇರು. ಅವೇ ರೀತಿ ಇರು ಮಂಗಳಾದೇವಿ ಕ್ಷೇತ್ರಕ್ಕೆ ಬತ್ತಂಡ ವಿಜಯದಶಮಿ ದಾನಿ ಕಾಂಡ ಒಂಜಿ ಕುರಲ್ ಕೊರ್ಪುನ ಕ್ರಮ ಉಂಟು. ಮಂಗಳದೇವಿ ಮಾತಾತ್ ಒಂಜಾತ ಕ್ಷೇತ್ರ ಉಂಟು. ನಮ್ಮ ಪರಿಸರದ ಹಳೆಕೋಟೆ ಮಾರಿಯಮ್ಮ ದೇವಸ್ಥಾನ ಉಂಟು. ಅತ್ತಂದ ಕೆಲವು ದೇವಸ್ಥಾನ ನಮ್ಮ ಸುರೂತಾನಿ ನವರಾತ್ರಿ ಆರಂಭ ಪಾಪುಡು ಆನಿದ ದಿನಿಯೇ ಕುರಲ್ ಕೊರ್ಪುನ ಕ್ರಮ ಉಂಡು. ಒಂಜಿ ಪುದ್ದಾರು ಉಂಪುನ ಕ್ರಮ ಉಂಡು. ನಮ್ಮ ತುಳುನಾಡದ ಪೊರ್ಲು ತುಲೆ ಒಂಜಿ ಪುದ್ದಾರು ಉಂಪುನ ಕ್ರಮ. ಕೆಲವೇರು ಚೌತಿಗೆ ಉಂಪೇರು, ಕೆಲವೇರು ಅನಂತ ಒಂಜಿ ದಿನ ಬರ್ಕೊಂಡು ಅನಂತನ ದಿನ ಆನೆ ಉಂಪೇರು ಪುದ್ದಾರು ಅಂದ್ರೆ ಒಂದೊಂದು ದಿನ ಬರ್ಕೊಂಡು ಆ ಪುದ್ದಾರು ಉಂಪುನ ಒಂಜಿ ಕ್ರಮ ಬಾರಿ ಪೊರ್ಲು. ಆ ಕುರಲ್ ದೇವಸ್ಥಾನ ಕೊರ್ಪೇರು ದುಂಬುದ ದಿನಟ್ಟು ಇಲ್ಲಡೆ ಮಂತೊಂದಿತ್ತರಿಗೆ ಕುರಲ್ ಕೊಯ್ದು ತುಳಸಿ ಸ್ವಲ್ಪ ದೀದ್ ಪೂಜೆ ಮಂತದ್ದು ಇಲ್ಲಡ್ಕೊಂದು ಕಟ್ಟೊಂದಿತ್ತರಿಗೆ ಇತ್ತ ನಮ್ಮಡ ಕಂಡೆಜ್ಜಿ ಅಂಚಾದ ದೇವಸ್ಥಾನದ ದೇಖನಪುನ ಕ್ರಮ. ದೇವಸ್ಥಾನದ ಕೊರ್ನ ಕುರಲ್ನು ತುಳಸಿದಲ್ಪ ದೀದು ಅಲ್ಪೊಂಜಿ ಕೈ ಮುಗಿದೆ ಅಲ್ಪಡ್ದು ತುಳಸಿದ ಅಲ್ಪಡ್ದು ಇಲ್ಲದುಲೈ ತರೆಟ್ ತುಂಬೊಂದು ಬೋಡ್ಗೆ ತರೆಟ್ ದೀದು ಅವೇನು ಪತ್ತೊಂದು ಪೋದು ಅವೇನು ದೇವೇರ್ನ ಅಲ್ಪ ದೀದು ಒಂಜಿ ದೇವೇರ್ನ ಮಂಟಪಗ ಅತ್ತಂದ ಅರಿತ ಒಂಜಿ ಡಬ್ಬಿಗ ಅತ್ತಂದ ನಮ್ಮ ವಾಹನಗ ಇತ್ತ ಸುಮಾರು ದಿಗಡು ಕಟ್ಟುವ ನಮ್ಮ ಐಕ್ ಪೂರ್ವ ಒಂಜಿ ಕಟ್ಟದು ಪ್ರಾರ್ಥನೆ ಮನ್ಪು ಅಂಚನೆ ಒಂಜಿ ಐನ್ ಅರಿನ ಅತಿ 7 ಅರಿನದ 5 ದುಲ ಎತ್ತದು ಬಾರದುಲ ಎಡ್ದು ಅರಿದ ಎತ್ತದು ಅವೇನೊಂಜಿ ಕೆಲವೇರು ನುಪ್ಪುಗೆ ಬಾರದು ಉಂಪೇರು ಅತ್ತನ ಕೆಲವೇರು ಅವೇನು ಗುದ್ದುದು ಆಯ್ತು ಒಂಜಿ ರಸಲ ಪೇರ್ಲ ಒಂಜಿ ಮಿಶ್ರಣ ಮಾಡ್ತದ ಅವೇನೆ ತೀರ್ಥದ ಲಕ್ಕ 11 ಕೈಟ್ ಹಿರಿಯರಡ ಪಂಡ್ರೊಂಡಿಗೆ ಪುದ್ದರ್ ಉಂಪೆ ಅಂತ ಮುಂಚರ್ತಿ ಬಂದು ಆ ಪುದ್ದರ್ನ ಸ್ವೀಕಾರ ಮನ್ಪುನ ಕ್ರಮಲ ಉಂಟು. ಇನ್ನು ಪೂರ ನಮ್ಮ ಮಾರ್ನಮಿದ ವಿಜಯದಶಮಿದ ಅವಧಿ ಇಡ್ಲ ಬರ್ಕೊಂಡು ಅಂಚ ಮಧ್ಯಾಹ್ನಗಾನಗ ಕಾಂಡೆಗಾನಗ ಈ ನೆನ್ನು ಮಂತೊಂದು ಮಂಗಳದೇವಿಡ ಮಧ್ಯಾಹ್ನ ಬಾರಿ ವಿಜೃಂಭಣೆದ ರಥೋತ್ಸವ ಹಾಕೊಂಡು ಅಂಚನೆ ರಥಾರೋಹಣ ಆದ ಕತ್ತಲೆಗೆ ರಥೋತ್ಸವ ಹಾಕೊಂಡು ಈ ಕಾರ್ಯಕ್ರಮ ಪೂರ ವಿಜಯದಶಮಿ ದಾನೆ ನಡಪುಂಡು. ಆಯುಧ ಪೂಜೆದ ಒಂಜಿ ವಿಷಯಪ ನೋಡಿ ಒರ್ಮನ ದಿನ ಮಹಾನವಮಿ ದಾನೆ ನಮ್ಮ ಆಯುಧಗಳ ಪೂಜೆ ಮನ್ಪ ಈ ಐಕ್ಲ ಕಥೆ ಉಂಟು ನಮ್ಮಡ ಮಹಾಭಾರತದ ಸಮಯಡ್ ನಮ್ಮ ಪಾಂಡವೇರು ಅರಣ್ಯ ಅಜ್ಞಾತ ವಾಸಡುಪುನಗ ಅಕ್ಲನ ವಿಶೇಷವಾಯಿನ ಒಂಜಿ ಬಿಲ್ಲು ಬಾಣಪುರ ಇತ್ತಂದು ಅವೇನೆಂಚ ಮಾತೆರ್ಲ ತೂಣ ಗೊತ್ತಾಗ್ಬಿಡತ್ತೆ ಮಕ್ಕಳು ಪಾಂಡವೇರು ಬಂದು ಅಜ್ಞಾತ ವಾಸಡುಲ್ಲೇರು ಅಂಚ ಗೊತ್ತಾರ ಬಲ್ಲಿ ಬಂದು ಶಮಿ ವೃಕ್ಷದ ತೀರ್ಥವೇನು ದೀದಿತ್ತರಿಗೆ ವಿಜಯದಶಮಿ ಆಯುಧ ಪೂಜೆದಾನೆ ಅವೇನು ದೆತ್ತು ಪೂರ ಐಕೊಂಜಿ ಪೂಜೆ ಮಂತರಿಗೆ ಬಂಪಿನ ಕ್ರಮ ಒಂಜಿ ಕಥೆಲ ನಮ್ಮಡ ಉಂಡು. ಅವೇ ರೀತಿ ನಮ್ಮ ಮಂಗಳಾದೇವಿಗೆ ಬಂದಾಗ ಅಲ್ಪ ಒಂಜಿ ಶಮಿ ವೃಕ್ಷ ಅನ್ಲ ಉಂಡು. ಆನಿದ ದಿನ ವಿಜಯದಶಮಿ ದಾನಿ ದೇವೇರ್ ತೇರಡೆ ಪೋನಾಗ ಆ ಶಮಿ ವೃಕ್ಷದ ಅಲ್ಪ ಹೋದು ಒಂಜಿ ವಿಶೇಷವಾದ ಒಂಜಿ ಪೂಜೆ ಮನ್ಪುನ ಕ್ರಮಲ ನಮಕ್ ತುಯ್ಯರ ತಿಕ್ಕೊಂಡು ಮಾರ್ನಮಿ ಪಂಡ ಅಲ್ಪ ಮಸ್ತುಂಡು ವಿಷಯ ಒಂಜಿ ಪನ್ನಗ ಐತೊಟ್ಟಿಗೆ ಒಂಜಿ ಕೊಲಿಕೆಲಕ ಇರೊಂಜಿ ವಿಷಯ ಕನೆಕ್ಟ್ ಆದ್ ಸುಮಾರು ವಿಷಯ ಪಾತ್ರ ನಮಗೆ ಅಂಚ ವಿಜಯದಶಮಿ ದಾನಿ ಅವು ಆಂಡ ಮನದಾನಿ ವಿಜಯದಶಮಿದ ಮನದಾನಿ ಮಾರ್ನಮಿಗ್ ಕೆಲವಿರೇನು ನಮ್ಮಲ್ಲಿ 10 ದಿನಕ್ಕೆ ಮಾರ್ನಮಿ ಮುಗಿಡು ಬಂದು ಇಜ್ಜಿ 11ನೇ ದಿನ ಏಕಾದಶಿಯಿಂದ ಬರ್ಕೊಂಡು ನಮ್ಮ ಕಾರ್ ಸ್ಟ್ರೀಟ್ ದ ಶಾರದಾ ದೇವೇರ್ನ ವಿಸರ್ಜನೆ ಆನಿದ ದಿನ ನೋಡ್ಕೊಂಡು ಅವತ್ತಂದೆ ಮಂಗಳಾದೇವಿಡ್ ದೇವೇರ್ನ ಒಂಜಿ ಜಲಕ ಅಂದುಕೊಂಡು ಉಪ್ಪಿನ ಕೋಟೆದ ಅಲ್ಪ ಒಂಜಿ ನದಿ ಸಂಗಮಡು ಅಲ್ಪ ದೇವೇರ್ನ ಮೂರ್ತಿನಕ್ಕೊಂದು ಅಲ್ಪ ಜಳಕ ಆಪ್ನ ಕ್ರಮ ಉಂಡು. ಬಾರಿ ಪೊರ್ಲದ ಉತ್ಸವ ಆಪ್ನ ಕ್ರಮ ಉಂಡು. ನನ್ನ ಮಾತ ನಮಕ್ ತೂಯರದಿಕ್ಕೊಂಡು ಈ ಮಾರ್ನಮಿದ ಸಮಯಡ್ ನಮ್ಮ ದೇವೇರ್ನ ಆರಾಧನೆದೊಟ್ಟಿಗೆ ಒಂಜಾತ್ ಜನಕ್ ಬಂಜಿ ಜಿಂಜವನ ಕಾರ್ಯಕ್ರಮ ಆಪುಂಡು. ಇತ್ತದ ದಿನಟ್ ಮಾತ ದೇವಸ್ಥಾನ ಒಂಜಿ ಅನ್ನ ಸಂದರ್ಪಣೆ ಉಂಡು. ಏನ ಆ ವಿಷಯ ಪನೊಂದಿಜ್ಜಿ ಬಂಜಿ ಜಿಂಜವನಿ ಪಂಡ ಈ ವೇಷ ಬಾರ್ದು ಕೆಲವೇರು ಬಂಜಿ ಜಿಂಜವೇರು ಈ ವಿಗ್ರಹ ರಚನೆ ನಮ್ಮ ದೇವೇರ್ನ ವಿಗ್ರಹ ರಚನೆ ಮಲ್ಪೇರು ಆ ಶಿಲ್ಪಿನಕ್ಲೆಗ್ಲ ಒಂಜಿ ಆದಾಯ ಬರ್ಕೊಂಡು ಅವೇತೋ ಸಂತೆ ವ್ಯಾಪಾರ ಇತ್ಯಾದಿ ನಡಕೊಂಡು
ಆ ಮುಖೇನ ಅವೇತೋ ಇಲ್ಲದ ಒಂಜಿ ದಿನ ನಡಪುಡು ದೇವಸ್ಥಾನ ನಡವಡು ಇತ್ಯಾದಿ ಓಲ್ಲಾವಡು ಒಂಜಾತ್ ಈ ನಮ್ಮ ವ್ಯಾಪಾರ ವಹಿವಾಟು ಹೆಚ್ಚುಂಡು. ಈ ರೀತಿ ಒಂಜಿ ಸಮೃದ್ಧಿ ಸೂಚಕ ಹಬ್ಬ ಬನೋಲಿ ಈ ಮಾರ್ನಮಿ ಬಂತಿನ ಒಂಜಿ ಬೇಜಾರು ಕಳೆಯರ ಒರ್ಂಬಡ್ದು 11 ದಿನತ ಭಾರಿ ಮಲ್ಲ ಉಚ್ಚಯ 11 ದಿನತ ಕಾರ್ಯಕ್ರಮ ಪಂಡ ಆತ ಮಲ್ಲ ಉಚ್ಚಯ ಒಲ್ಲ ತುಯರ ದಿಕ್ಕುಜಿನ ಭಾರಿ ಮಲ್ಲ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ಮುಖೇನ ನಮ್ಮಡ ಒಂಜಿ ತೇಮೆರ್ನ ಮಿತ್ತು ಭಯ ಭಕ್ತಿಲ ಬೋಡು ಮಾರನೇ ಮೇಡ ನಮಕ್ ಮಾತ ಉಂಡು ಭಯಲ ಉಂಡು ಭಕ್ತಿಲ ಉಂಡು. ಅವೇ ರೀತಿ ನಮ್ಮ ದುಮ್ಮದ ಪರಂಪರೆ ಹೆಂಚಿನ ಉಂಡು ವೇಷ ಇತ್ಯಾದಿ ನಿನ್ನ ಮಾತ ನಮ್ಮ ಒರಿಪೌಡು ಪಂಪಿನ ಒಂಜಿ ಸದುದ್ದೇಶದಿ ಒಂದು ಯಾನ್ ಎಂಕೊಂಜಿ 35 ನಿಮಿಷ ಪಾತೆರೆ ಬಂತೇರು ಯಾನ ಆತಕ್ಕೆ ಒಂಜಿ ಲೆಕ್ಕ ಮಂತದ್ ಪಾತೆರೆ ಆರಂಭ ಮಂತೆ ಅವೇ ಪ್ರಕಾರ ಒಂಜಿ 35 ನಿಮಿಷ ಒಂದು ಬತ್ತಂದು ಯಾನ್ ಈತ್ ಪಂದ್ ಎನ್ನ ರಡ್ಡು ಪಾತೆರನ್ನ ಮುಗಿಪೇರು ಮಾರನೇ ಪಂಡ ನಲ್ಲ ಸುಮಾರು ವಿಷಯ ಪಾತೆರಲ್ಲಿ ಅಂಡ ನಮ್ಮ ಲೆಕ್ಕದ ಒಂದ್ 35 ನಿಮಿಷ ಎತ್ತಾಪುಣ ಆತನಿ ಅನ್ನ ನಿಕ್ಲಿನ ದೀತೆ ಎನ್ನ ಎಲ್ಲಿ ಅಭಿಪ್ರಾಯ ಹಿರಿಯರು ತೋಜೊಂದುಲೇರು ಎಂಕ ಕೇಳಿರು ನಿಕ್ಲಿಡಲ ಮಸ್ತ್ ವಿಶೇಷ ಅಭಿಪ್ರಾಯ ಉಪ್ಪು. ಈ ನಮ್ಮ ತುಳುನಾಡದ ಸಂಸ್ಕೃತಿ ಎಂಚ ಪಂಡ ಒರಿಯ ಪನ್ನಿನೇ ಸತ್ಯ ಅತ್ತು ಮಸ್ತ್ ವಿಚಾರ ಉಪ್ಪುಂಡು ಆ ಮಾತ ವಿಚಾರ ನಮ್ಮ ವಿನಿಮಯ ಮಾತುನ್ಗ. ಅವೇ ರೀತಿ ಎಂಕಿನಿದ ದಿನ ಅವಕಾಶ ಕೊರ್ನ ಮಾತೆರೆಗ್ಲ ಎನ್ನ ವಂದನೆಯನ್ನು ಸಲ್ಲಿಸ ಒಂದಿಲ್ಲ. ಧನ್ಯವಾದ. ಸೊಲ್ಮೇಲೆ ಸರ್ ಏತ್ ಪೊರ್ತು ಗೇನದ ಕೊಲಬು ಕೊರಿನ ಶ್ರೀ ತಿಲಕ್ ರಾಜ್ ಜಿ ಮೇರೆ ಬೇತೆ ಬೇತೆ ಕ್ಷೇತ್ರ ದೇವಸ್ಥಾನಲೆಡ್ ಮಾರ್ನಮಿದ ಆಚರಣೆದ ವಿಶೇಷತೆ ಮಹತ್ವ ಅಂಚನೆ ಪಾರ್ವತಿ ದೇವಿನ ಒರ್ಂಬ ಪೊರ್ಲ ರೂಪದ ವಿಶೇಷತೆ ಈ ಬಗೆಟಿಲ ಮಾಹಿತಿ ಕೊರಿಯರು ಮಾರ್ನಮೆ ವೇಷದ ವಿಶೇಷಲು ಅಂಚನೆ ವಿಜಯದಶಮಿ ಪುದ್ದರ್ ಆಯುಧ ಪೂಜೆ ಪರ್ಬಗ ಪೂರಕವಾಯಿನ ಕಾಯಕಲು ನೆತ್ತ ಬಗ್ಗೆ ಒಂಜಾತ್ ಮಾಹಿತಿನ ಒಂಜ ಗೇನನ್ನು ಪಟ್ಟೊಂಡಿರು ಮೇರೆಗು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬೊಕ್ಕ ಸೇರಿಗಿದ ಸಂಸ್ಥೆಲಿನ ಪರವಾದ ಸೊಲ್ಮೆಯನ್ನು ಸಂದಾವೆ. ನನ್ನ ದುಂಬುಗು ಎಂಕುಲೊಟ್ಟುಗ ಮಲ್ಲಬಿನ್ನೆರಾದ ಶ್ರೀ ಜೆ.ವಿ. ಶೆಟ್ಟಿ ಉಲ್ಲೇರು ಇಂಬೇರು ಈ ಕಾರ್ಯಕ್ರಮದ ಕುರಿತು ಒಂಜಿ ರಡ್ಡು ಪಾತ್ರ ಪನ್ನೋಡು ಪಂಡದ ಭಿನ್ನೈತ ಮಾತೊನ್ನೆ ಮೇರಿನ ಬಗ್ಗೆ ಪರಿಚಯ ಪನ್ನೋಡಾಂಡ ಇಂಬೇರು ನಿವೃತ್ತ ಹಿರಿಯ ಪ್ರಬಂಧಕರು ಕೆನರಾ ಬ್ಯಾಂಕ್ ದ ನಿವೃತ್ತ ಹಿರಿಯ ಪ್ರಬಂಧಕರು ಅಂಚನೆ ಯೋಗ ಗುರುಕುಲ್ಲ ಅಂದು ಕುಡ್ಲದಾರು ನೇರು ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಇಟ್ಟು ಒಂಜಿ ರಡ್ಡು ಪಾತ್ರ ಪನ್ನೋಡು ಪಂಡದ ಭಿನ್ನೈತ ಮಾತೊಂದಿಲ್ಲ. ಸರ್ ಕೇನು ಜೀರ ಮ್ಯೂಟ್ ಆತರ ಟೆಕ್ನಾಲಜಿ ಅಂತ ಪಿರವಲ್ಲೆ ಅಂತ ಅಜ್ಜರತ್ತೆ ಇತ್ತ ಕೇನುಂಡೆ ಕೇನುಂಡು ಸರ್. ಮಾತ ಈ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬೊಕ್ಕ ಐತ ಸೇರಿಗೇಡಿ ನಡಪದಿಂಚಿನ ಈ ಗೇನ ಪೊಲಬುದ ಕಾರ್ಯಕ್ರಮ ಸೇರಿದಿಂಚಿತ್ತಿನ ಮಾತರೆಗಳ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲು ಇನ್ನಿತ ಗೇನದ ಪೊಲಬು ಕೊರ್ನ ಶ್ರೀ ತಿಲಕ್ ರಾಜ್ ಅರೆಗ್ ದುಂಬತ್ತಾದ ಮಸ್ತ್ ಸೊಲ್ಮೇಲೆನ್ ಸಂದವೆ ದಯಪಂಡ ಅವರು ಭಾರಿ ಒಂಜಿ ಸ್ಟಡಿ ಮಲ್ತಿದ್ರು ಮಾರ್ನಿಮಿತ ಬಗ್ಗೆ ಭಾರಿ ಸ್ಟಡಿ ಮಲ್ತಿದ್ದೀರು ಪೂರ ಗೊತ್ತುಗಾಂತಿನ ವಿಷಯವನ್ನು ಪೂರ ಅವ್ರು ಪಂಡೇರ್ನ ಅಂಚ ಅದು ಎಂಕ್ ನಮ್ಮ ಸಂಯೋಜಕರು ಬಂಡೇರು ಒಂಜಿ 2-3 ನಿಮಿಷ ಪಾತ್ರಲೆ ಎಂದು ಬಂಡೇರು ನಮ್ಮ ಆ ಪ್ರಸಾದ್ ಅಂಚನ್ರು ಅಂಚಾದ ಯಾನ್ಲ ಸಾಧಾರಣ ಮಂಗಳಾದೇವಿದ ಪರಿಸರಡೆ ಬುಲೆತ್ತಿನೇ ಎನ್ನ ಇಲ್ಲ ಜಪ್ಪುಡು ಇತ್ತ ಯಾನು ಹ್ಯಾಟ್ ಇಲ್ಡ್ ಒಂದು ಫ್ಲಾಟ್ ಉಡಲ್ಲೆ ದುಂಬು ಯಾನು ಹೈಸ್ಕೂಲ್ ಡುಪ್ಪುನಾಗ ಈ ಮಾರ್ನಿಮಿದ ಟೈಮ್ ಪನ್ನಂಡ ಅಪ್ಪಾಗ ಶಾಲೆದ ಜೋಕ್ಲಿಗೆ ರಜೆ ತಿಕ್ಕುನ ಟೈಮ್ ಅಪ್ಪ ಎಂಕುಲು ಮಾತ ಮಂಗಳಾದೇವಿ ಮಾರಿಗುಡಿಗೆ ಮಾತ ಪೋಪಿನಿ ದೇವರೇ ಕೈ ಮುಗ್ಗಿನಿ ಪಕ್ಕ ಹೂವಾಲ ವೇಷ ಬರ್ಪುಣ ಅಂದ್ರೆ ಕಾತೊಂದು ಕೊಲ್ಲೊಂದಿತ್ತ ಒಂಜಿ ಮೇಟ್ ಪಿಲಿ ಬತ್ತುನಾಡ ಪಿಲ್ತ ಬೆರಿಯೇ ಬಲಿಪುಣಿ ಈ ಮೇಟ್ ಕರಡಿ ಬತ್ತಂಡ ಕರಡಿದ ಬೆರಿಯೇ ಬಲಿಪುಣಿ ಇತ ಎಂಕಲ್ನ ಪ್ರಕಾರ ಎನ್ನ ಪ್ರಕಾರ ಮಾರಣಿವಿ ಬಂಡ ವೇಷ ಎಲ್ಲೇ ಪುಣಗ ಎಂಕ್ಲೆ ಭಕ್ತಿ ಬಣ್ಣದ ಆತ್ ಜೋರಿತ್ತಿಜಿ ಪೋಪಿನ ದೇವರಿಗೆ ಒಂಜಿ ಕೈ ಮುಗ್ಗಿನಿ ಒಂಜಿ ಹಣ್ಣು ಕೈ ಮಲ್ಪುಣಿ ಬರ್ಪಿನಿ ಬೊಕ್ಕ ಮೇಯ್ನ್ ಎಂಕಲ್ನ ಎಂಚಿನ ಬಣ್ಣಗ ಮೇಯ್ನ್ ಮಾರಣಿ ಬಂಡ ಒಟ್ಟು ಪಿಲಿತ ವೇಷ ಅಂಚ ಅವು ಎಂಕಲ್ನ ಒಂಜಿ ಸಬ್ ಕಾನ್ಶಿಯಸ್ ಮೈಂಡ್ ಆ ಪಿಲಿತ ಟಾಸ ಏತ್ ಅಚ್ಚೊತ್ತು ಬಣ್ಣಂಡ ಇತ್ತಲ ಎಂಕಲ್ನದಲ್ಲ ರೋಟರಿ ಕ್ಲಬ್ ಉಡದಲ್ಲ ಎಂಡಿಗಾನಗ ಒಂಜಿ ಪಿಲಿತ ಟಾಸದಲ್ಲ ಬೊಟ್ಟು ಬತ್ತನಂದಾಂಡ ಎಂಗ್ಲಗ ಕೈಟ್ ಮೈಟ್ ಒಂಚೂರು ಪೆಜ್ಜೆ ದೀಕಂದೆ ಮನಸ್ಸು ತೋಜುಂಡು
ನಮ್ಮ ತುಳುನಾಡು ಮಾರನೆಮಿಗ್ ಬಾರಿ ಒಂಜಿ ಪ್ರಾಮುಖ್ಯತೆ ಉಂಡು. ಸುರುಟು ಹತ್ತಿನ ಯಾನೆ ಎಲ್ಲಿ ಒಪ್ಪುನಾಗ ಮಾರನೆಮಿ ಬಣ್ಣ ಮಂಗಳಾದೇವಿಡೆ ಮೇಯ್ನ್. ಇತ್ತೆ ಸಾಧಾರಣ ಒಂಜಿ 30-40 ವರ್ಷದಿಂಚ ಕುದ್ರೋಳಿ ದೇವಸ್ಥಾನಡು ಭಾರಿ ಪೊರ್ಲುಡು ಮಂಗಳೂರು ದಸರಾ ಪಂಡದು ಮಲ್ತೊಂದುಲ್ಲೇರು. ಐದು ಒಕ್ಕ ದುಂಬು ವಿಠೋಬಾ ಟೆಂಪಲ್ ಒಂಜಿ ನೆಕ್ಸ್ಟ್ ಡೇ ಒಂಜಿ ಶಾರದಾ ದೇವಿನ ಒಂಜಿ ವಿಸರ್ಜನೆ ಇತ್ತು. ಅವೇ ನಮ್ಮ ಬೇತರಿಕಡ್ ಯಾನು ಸಾಧಾರಣ ಮೈಸೂರು ಇತ್ತೆ, ಮೈಸೂರು ಒಂಜಿ 7 ವರ್ಷ ಇತ್ತೆ. ಅಲ್ತ ಒಂಜಿ ಮೈಸೂರುನು ನೆತ್ತ ಈ ಮಾರನೆಮಿ ಗಂಡ ಅವಳು ನಾಡ ಹಬ್ಬ ಪನ್ಪಿನಿ. ದುಂಬು ರಾಜರ್ನ ಕಾಲೋಡ ಐಕ್ ಭಾರಿ ಮಲ್ಲ ಪ್ರೋತ್ಸಾಹ ಇತ್ತನ. ಅವ್ ಅಂಬಾರಿಡ್ ರಾಜರ ಮೆರವಣಿಗೆ ಪೋಪೇರು ಐಟ್ ಅಂಬಾರಿಡ್ ಚಾಮುಂಡೇಶ್ವರಿ ದೇವರೇನು ಕುಲ್ಲದ ಮೆರವಣಿಗೆ ಬೋದು. ಪ್ರತಿ ಒಂಜಿ ಇಲ್ಲ ಅಕುಲು ಗೊಂಬೆ ದೀದು ಅವಿನ ಒಂಜಿ ಪ್ರದರ್ಶನ ಮಲ್ಪೇರು. ಅವೊಂಜಿ ಮಲ್ಲ ಪರ್ಬ ಆಗ್ಲಿಕ್ ನಾಡ ಹಬ್ಬ ಮಣ್ಣಂಡ ಅಂಚನೆ ಸರ್ಕಾರಿ ಕಾರ್ಯಕ್ರಮ ಎಲ್ಲ ಅಂಚನೆ ನಡ್ತೊಂದುಂಡು. ಅವಳು ಇತ್ತ ಈ ರಾಜರ್ನಕಲ್ಲ ಮಾತ ಈ ಫೆಸಿಲಿಟಿ ಪೋಯ್ಬಕ್ಕ ಇತ್ತ ರಾಜಕಾರಣಿಗಳ ವಿಜೃಂಭಣೆ ಆತನ ಮೈಸೂರು ಅಂತೂ ದಸರಾ ನಡ್ತೊಂದುಂಡು. ಅವೇ ನಮ್ಮ ಕುಡ್ಲಾಡ್ ನಮ್ಮ ಈ ಕುದ್ರೋಳಿ ದೇವಸ್ಥಾನದ ಮಂಗಳೂರು ದಸರಾ ಬಂಡ ಇತ್ತ ವರ್ಷ ಅವು ಬಾರಿ ಒಂಜಿ ವಿಜೃಂಭಣೆ ಆವೊಂದುಂಡು. ಎನ್ನ ಟೈಮ್ ಆಂಡು ತೋಜುಂಡು 3 ನಿಮಿಷ. ನಿಕ್ಲೆ ಮಾತಾಡಲ್ಲ ಎಂಕೊಂಜಿ ಅವಕಾಶ ಕೊರ್ನೆಕ್ ನಿಕ್ಲೆಗ್ ಸೊಲ್ಮೆ ಸಂದ ಒಂದು ಎನ್ನ ಪಾತ್ರಗೂ ಮುಗಿತರದ ಚುಕ್ಕಿದಿಪ್ಪೆ. ನಮಸ್ತೆ. ಸೋಲ್ಮೇಲು ಸರ್ ಮಾರನೆಮಿ ಪರ್ಬದ ಪೊರ್ಲುನು ಈನ ಅನುಭವವನ್ನು ಈನಗೇನ ನೆಕ್ಲಾಗ ಇಂಗ್ಲ ತುಳು ಬಂದುಲೊಟ್ಟುಗ ಪಟ್ಟು ನಿಕೇರಿಗೆ ಸೊಲ್ಮೇಲು ಸಂದ ಒಂದುಲ್ಲೆ ಅಂಚನೆ ದುಂಬುಗು ಮಾನಾದಿಗೆದ ಬಿನ್ನೆರಾದ ನಮನೊಟ್ಟುಗ ಡಾಕ್ಟರ್ ಸನ್ಮತಿ ಕುಮಾರ್ ಉಲ್ಲೇರು. ಇಮೇರೆ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಇಟ್ಟು 2 ಪಾತ್ರ ಪನೊಡುಂದು ಭಿನ್ನೈತ ಮಲ್ತೊಂದುಲ್ಲೆ. ಇಮೇರಿನ ಬಗ್ಗೆ ಎಲ್ಲಿಯ ಪರಿಚಯ ಪನೊಡಂಡ ಇಮೇರು SDM ಕಾಲೇಜು ಉಜಿರೆ ಮುಲ್ತ ಸಹಾಯಕ ಪ್ರಾಧ್ಯಾಪಕರು ಬೊಕ್ಕ ವಿಭಾಗದ ಮುಖ್ಯಸ್ಥರಾದ ಬೇಲೆ ಬೆನೊಂದಿಲ್ಲೇರು. ಅಂಚನೆ ಇತಿಹಾಸ ವಿಭಾಗದ ಮುಖ್ಯಸ್ಥರಾದ್ಲ ಬೇಲೆ ಬೆನೊಂದಿಲ್ಲೇರು. ಮೇರೇನು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪೆ. ಅಂಚನೆ ಕಾರ್ಯಕ್ರಮದ ಬಗ್ಗೆ ಇಟ್ಟು 2 ಪಾತ್ರ ಪನೊಡು ಪಂಡದು ಭಿನ್ನೈತ ಮಲ್ತೊನೆ. ಕೇನುಜಿ ಸರ್, ಕೇನುಜಿ ಸರ್. ತಾಂತ್ರಿಕ ದೋಷದ ಕಾರಣಡ ಲೆಫ್ಟ್ ಆತಿರು ಪಿರ ಸೇರೊಂದು ಬೇರೆ ಪಂಡದ ಎಂಕ್ಲು ನಿರೀಕ್ಷೆ ಮಲ್ಪುಗ ಒಂಜಿ 2 ನಿಮಿಷ ಅರೆಗೆ ಎಂಕ್ಲು ಕಾಪುಗ. ಸರ್ ಕೇನುಂಟು ಸರ್ ಪಾತ್ರಲೆ ಸನ್ಮತಿ ಸರ್ ಪಾತ್ರಲೆ ಸನ್ಮತಿ ಸರ್ ಮೈಕ್ ಆನ್ ಉಂಡು ಮಾತಾಡಲಿ. ಏನೊಂದಿದ್ದೆ ಸರ್ ಸರ್ ಅವರ ಮೈಕ್ ಆಫ್ ಮಾಡ್ತದ ಆನ್ ಮಾಡ್ತಲೇಗೆ ಏನೊಂದಿದ್ದೆ ಸರ್
ಹಲೋ. ಕೇನುಂಡು ಸರ್, ಕೇನುಂಡು. ಕೇಳಿ ಸರ್. ಅವೇ ನೆಟ್ವರ್ಕ್ ಸಮಸ್ಯೆ ಅನ್ಕೊಂಡು ಏನೊಂದು ತೋಜುಂಡು. ಮಾತಿಲ್ಲ. ಸರಿ ಮೇಡಮ್. ವೇದಿಕಡಿಪ್ಪನ ಮಾತಿರ್ಲ ಗಣ್ಯರಿಗೆ ನಮಸ್ಕಾರ ಮಲ್ತೊಂದು. ಈ ಹಬ್ಬದ ವಿಷಯ ಒಂಜಿ ರಡ್ಡ್ ಪಾತ್ರಡೊಂದು ನಾನು ಇಷ್ಟಪಡೋದಿಲ್ಲ. ಒಂಜಿ ಈ ಹಬ್ಬ ಪನ್ಪುನ ಮಾರಮಿ ಪನ್ಪುನ ಹಬ್ಬ ಇಪ್ಪಡು ಒವ್ವೇ ಹಬ್ಬ ಇಪ್ಪಡು ತುಳುನಾಡು ಆಚರಣೆ ಮಲ್ಪುನ ಒವ್ವೇ ಹಬ್ಬ ಇಪ್ಪಡು ಜನಕ್ಲೆಗ್ ಒಂಜಿ ಸುಖ ಶಾಂತಿ ನೆಮ್ಮದಿನ ಕೊರ್ಪುನಂಚಿತ್ನ ಕೊರ್ಪುಣ ಪನ್ಪುನ ಒಂಜಿ ಪ್ರಬಲವಾದ ನಂಬಿಕೆ ಜನಕ್ಲೆಗ್ ಉಂಡು. ಅಂಚೆ ಅದು ಇಪ್ಪನಾಗ ಈ ಒಂದು ನಮ್ಮ ಸಂಸ್ಕೃತಿದ ಭಾಗವಾದಲ ಅಥವಾ ನಮ್ಮ ಜನಾಂಗದ ಐಕ್ಯತೆಗೆ ಅನುಗುಣವಾದಲ ಮಾತ ಜನ ಸೇರುನ ಜಾತಿ ಪಂಥ ಮತ ಪೂರ ಒಟ್ಟಾದ ನಮ್ಮ ಊರ್ದಕ್ಕಲು ಇರ್ಬೋದು, ನಮ್ಮ ಕೈತರ್ದಕ್ಕಲು ಇಪ್ಪಡು, ನೆಲಕರದಕ್ಕಲು ಇಪ್ಪಡು ಮಾತೆಲ್ಲ ಒಟ್ಟಾದ ಪೂರ ಸಾಧು ಸಂತರು ಸ್ವಾಮಿಲು ಪೂರ ಒಂದು ಜಾಗೃತವಾದ ದೇವಸ್ಥಾನ ಜಾತ್ರೆ ಅಂತ ಹೇಳ್ಕೊಂಡು ಜಾತ್ರೆ ಅಂತ ಬೆಳೆತರಿದ್ದರೆ ಈ ಮಾರಮಿ ಅಂತ ಹೇಳ್ಕೊಂಡು ನಡ್ಕೊಂಡು ಬರೋದು. ಅಂಚಾದಿ ಪುನಗ ಈ ಪರ್ಪಾಡ್ ಪನ್ಪುನ ಈ ಪರ್ಪಾಡ್ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರುದು ಹಳೆ ಯಾವ್ದು ಒವ್ವೇ ಇಪ್ಪಾಡು ನಮ್ಮ ರಾಗ ದ್ವೇಷ ಅಥವಾ ಮನಸ್ತಾಪ ಓಲಿತ್ತಿನ ಐನಾತ್ ಮರತ್ತದ ನಮ್ಮ ಒಟ್ಟಾದ ಈ ಹಬ್ಬನ ಆಚರಣೆ ಮಲ್ಪುವ. ಬೊಕೊಂಜಿ ವಿಷಯ ಪಂಡ ಈ ದಸರಾನ್ ಪನ್ಪುನ 1617 ಮೈಸೂರ ರಾಜರು ಪ್ರಾರಂಭ ಮಲ್ತೇರೆ. ರಾಜ ಒಡೆಯರ್ ಪನ್ಪುನಾರ್ ಅವು ಫಸ್ಟ್ ಶ್ರೀರಂಗಪಟ್ಟಣ ಶುರುವಾಂಡ್ ಬೊಕ್ಕ ಅಂತರ್ದ ಟಿಪ್ಪು ಸುಲ್ತಾನ್ ಸೈತಿ ಬೊಕ್ಕ ಅವು ಮೈಸೂರಿಗೆ ವರ್ಗಾವಣೆ ಆಂಡ್ ಇತ್ತೆ ಮೈಸೂರು 414 ದಸರಾ ಮಹೋತ್ಸವ ಆವೊಂದುಂಡು 27ನೇ ರಾಜ ಯದುವೀರ್ ಕಂಟ್ರಿ ಮಂತೊಂದು ಬೇರೆ ಅಂಚನೆ ಅವು 1947 ಬೊಕ್ಕ ಒಂಜಿ ರೀತಿ ಸರಕಾರದ ರೀತಿಡ್ ನಾಡ ಹಬ್ಬ ಅನ್ನೋದು ಆಚರಣೆ ಆವೊಂದುಂಡು. ಇದಕ್ಕೆ ಪೂರಕವಾದ ರಾವಣನ ಕೆರ್ತನ ದಿನ ನಾವು ಕೆರ್ತನ ನೆನಪಿಗೋಸ್ಕರ ನಾವು ವಿಜಯದಶಮಿ ಪಂಡ ಆಚರಣೆ ಮಲ್ಪುವ ಅಥವಾ ಮಹಿಷಾಸುರನ ದೇವಿ ಮರ್ದನ ಮಲ್ತದ ಒಂಜಿ ದುಷ್ಟನ ಪನಿಷ್ ಮಲ್ತದ ಶಿಕ್ಷಣ ರಕ್ಷಣೆ ಮಲ್ತನ ದಿನ ವಿಜಯದಶಮಿ ನಮ್ಮ ಆಚರಣೆ ಮಲ್ಪುವ. ಅಂಚನೆ ಪಾಂಡವರ ಬಂದಿ ರಕ್ಷಣ ಆಯುಧನ ಪಡೆದು ಐಕ ಪೂಜೆ ಮಲ್ತದ ಅನತಾನಿ ವಿರಾಟರಾಯನ ಆತನ ಗೋಗ್ರಹಣ ಹಿಡಿದು ವಿರಾಟರಾಯನ ಗೋಗ್ರಹಣ ಬುಟ್ಪಾದ ದಿನ ಆಚರಣೆ ಮಲ್ಪುವ. ಅಂಚನೆ ಅನೇಕ ರೀತಿದು ಈ ಮಾರಮಿ ಪರ್ಬ ಪಂಡದು ನಮ್ಮ ತುಳುನಾಡು ಡಿಪ್ಪಡು ಮೈಸೂರು ಡಿಪ್ಪಡು ಮಡಿಕೇರಿ ಡಿಪ್ಪಡು ಬೇರೆ ಬೇರೆ ಕಡೆ ಇತ್ತು ಅದು ಒಂಜಿ ರೀತಿಯ ಆಚರಣೆಯ ರೀತಿಯ ಒಂದು ನಡ್ತೊಂದು ಬರೋದುಂಡು. ಇಂಚನೆ ಒಂದು ರೀತಿ ಒಂಜಿ ಈ ಸಮಾಜ ಇತ ಪ್ರೆಸೆಂಟ್ ನಮ್ಮ ಇಪ್ಪನಂತ ಸಮಾಜ ಈ ಪರ್ಬಾನ್ ಪನ್ಪುನ ಒಂಜಿ ಮನುಷ್ಯನ ಹೃದಯ ಅಥವಾ ಮನುಷ್ಯನ ಐಕ್ಯತೆ ಅಥವಾ ಮನುಷ್ಯನ ಒಟ್ಟುಗಾದಿಪ್ಪರ ಪೂರಕವಾದುಂಡು. ಅಂಚನೆ ಎಡ್ಡೆತ ಮಿತ್ ವಿಜಯ ಅದೇ ರೀತಿ ಅಂಚನೆ ಕೆಟ್ಟ ಒಂಜಿ ಯಾವ್ದೊಂದು ಕೆಟ್ಟ ವಿಷಯ ಇತ್ತು ನಾವು ಹಾಳಾದ ಅಥವಾ ಕೆಟ್ಟ ವಿಷಯ ಪೋದು ನಿರ್ನಾಮ ಆದ ಮಾತೆರೆಗ್ಲ ಎಡ್ಡೆ ಅವಾರ್ಡ್ಸ್ ಪನ್ಪುನ ಉದ್ದೇಶ ಈ ಪರ್ಬ ಆಚರಣೆ ನಡ್ತೊಂದು ಬರೋದು ಪಂಡ್ರ ಇಂಕ್ ಈ ಸಂದರ್ಭ ಪಂಡ್ರ ಖುಷಿ ಒಂದುಂಡು. ಅಂಚನೆ ಈ ಹಬ್ಬ ಆಚರಣೆ ಪನ್ಪುನ ಬೇತೆ ಬೇತೆ ಕಡೆ ಈಗ ನಮ್ಮ ಕುಡ್ದಾಡ ಗೋಕರ್ಣನಾಥೇಶ್ವರ ಟೆಂಪಲ್ ಇಪ್ಪಡು ಅಥವಾ ಉಚ್ಚಿಲ ಇಪ್ಪಡು ಅಥವಾ ಮಡಿಕೇರಿ ಇಪ್ಪಡು ಬೇತೆ ಬೇತೆ ಕಡೆ ಬೇತೆ ಬೇತೆ ರೀತಿಯ ಸಂಸ್ಕೃತಿಗೆ ಪರ್ಬ ಆಚರಣೆ ಆಗೋದುಂಡು. ಅವು ಒಂದು ರೀತಿಯ ನಮ್ಮ ಈ ಸಮಾಜ ಇತ ಪ್ರೆಸೆಂಟ್ ಸಮಾಜ ಪೂರಕವಾದುಂಡು ಪನ್ನೊಂದು ಈ ಜನಕುಲು ನಮ್ಮ ಎಲ್ಲ ಬರ್ಪನಾದ ವೇಲಾಜಿ ಬರ್ಪನ ಪರ್ಬಡ್ ಜನಕುಲು ಅತ್ಯಂತ ಪ್ರೀತಿಡ್ ಭಾಗವಹಿಸಾದ ಅಥವಾ ಒಂದೇ ರೀತಿ ಮಾತೆಲ್ಲ ಒಟ್ಟಾದ ನಮ್ಮ ಲೌಕಿಕ ನೋವು ನಲವು ಪೂರ ಇತ್ತು ನೋವು ನಲವು ಪೂರ ಬುಡ್ದು ಐನಾತ್ ಸಂತೋಷ ಇಪ್ಪಡು ನಮ್ಮ ಸ್ನೇಹ ಸಂತೋಷ ಭಾಗವಹಿಸೋಡು ಪನ್ಪುನ ಉದ್ದೇಶ ಈ ಮಾರಮಿ ಪರ್ಪನ ಆಚರಣೆ ಮಲ್ಪಗ ಅಂತ ಪನ್ನೊಂದು ಇಂಕ್ ರಡ್ಡ್ ಪಾತೆರ್ರ ಅವಕಾಶ ಕೊರ್ನಂಚಿತ್ನ ತುಳು ಅಧ್ಯಯನ ಪೀಠ ಮತ್ತು ಮಾತ ಸಂಸ್ಥೆರೆಗ್ಲ ಒಂದಿಸ ಒಂದು ಅವಕಾಶಕ್ಕಾಗಿ ವಂದನೆ ಮಲ್ತೊಂದು ನಮಸ್ಕಾರ ಮಲ್ತೊಂದು ಧನ್ಯವಾದಗಳು. ಸುಲ್ಮೇಲೆ ಸರ್ ಮಾರ್ನಮಿ ಪರ್ಬದ ಆಶಯಲು ದಸರಾ ಆಚರಣೆದ ಇತಿಹಾಸ ಬೊಕ್ಕ ನಡತೊಂದು ಬತ್ತನ ರೀತಿ ಈ ಬಗೆಟ್ ಮಾಹಿತಿ ಕೊರ್ನ ಡಾಕ್ಟರ್ ಸನ್ಮತಿ ಕುಮಾರ್ SDM ಕಾಲೇಜು ಉಜಿರೆ ನೆತ್ತ ಇತಿಹಾಸ ವಿಭಾಗದ ಮುಖ್ಯಸ್ಥರ ಬೊಕ್ಕ ಸಹಾಯಕ ಪ್ರಾಧ್ಯಾಪಕರಾಯಿನ ಇರೆಗ್ ಸೋಲ್ಮೇಲೆನು ಸಂದ ಒಂದುಲ್ಲೆ ಅಂಚಿನ ದುಂಬುಗು ಗುರ್ಕಾರ್ಮೆದ ಮದಿಪುಗು ದುಂಬು ಮಾರಮಿದ ಬಗೆಟ್ ಹೆಚ್ಚ ತೆರಿಯೋನಡ ಪಂಡದ ಬಯಕುನ ವಿದ್ಯಾರ್ಥಿಲು ಕಲ್ಪಾರ್ಥಿಲು ತುಳು ಬಂದುಲು ತಿಲಕರಾಜ್ ಸರ್ ಮೆರಡ ಪ್ರಶ್ನೆಲೇನು ದುಂಬು ದಿಯೋಲಿ ನೆಕ್ಕೊಂಜ 5 ನಿಮಿಷದ ಅವಕಾಶ ಉಂಡು.
ಎರೆಗಾಳದಾಲ ಪ್ರಶ್ನೆಲಿ ಇತ್ತಂಡಕ್ಕೇನುಲಿ ಬಹುಶಃ ಇರೆಗ್ಲ ಪ್ರಶ್ನೆಲು ಕೇನಾರ ಇಜ್ಜಿಂದೇನುವೆ ನನ್ನ ದುಂಬುಗು ಗುರ್ಕಾರ್ಮೆದ ಮದಿಪು ಕೊರ್ರ ಗುಲ್ಲೆರು ಗುರ್ಕಾರ್ಮೆದ ಮನಿಟ್ಟು ಕುಲ್ಲುದಿನ ಡಾಕ್ಟರ್ ಪ್ರಭಾತ್ ಬಲ್ನಾಡು ಐಮರನ ಬಗ್ಗೆಲೆ ಪರಿಚಯ ಪಂಪಿನಾಂಡ ಇಂಬೈರು ಬೆದ್ರದ ಜೈನ ಪದವಿ ಪೂರ್ವ ಕಾಲೇಜು ಪ್ರಾಂಶುಪಾಲರಾದ ಸೇವೆ ಸಂದಾಯ್ತ ಮಲ್ತೊಂದುಲ್ಲೇರು ಇಂಬೇರು ಈ ಕಾರ್ಯಕ್ರಮದ ಬಗ್ಗೆ ಇಟ್ಟು ರಡ್ಡು ಪಾತೆರ ಪನ್ನೋಡು ಪಂಡದು ಭಿನ್ನಾಯ್ತ ಮಲ್ತೊಂದುಲ್ಲ ಕಾರ್ಯಕ್ರಮ ಅಡಿಪುನಂಚಿನ ಮಾಂತೆರೆಗ್ಲ ಸುಲ್ಮೇಲು ಬಾರಿ ಮುಖ್ಯ ಆದ ಇಂಥ ದಿನ ಬಾರಿ ಶೋಕುಡು ತಿಲಕ್ ರಾಜರು ಮಾರ್ನಮಿದ ಬೇತೆ ಬೇತೆ ವಿಚಾರಗಳ ಬಗ್ಗೆ ನಂಗೆ ಮಾಹಿತಿ ಬಾರಿ ಶೋಕುಡು ಕೊಡ್ತೀರು ಅಂಚನೆ ಜೆ.ವಿ. ಶೆಟ್ರು ನಿವೃತ್ತ ಹಿರಿಯ ಪ್ರಬಂಧಕಿಯರು ಹುಷಾರ್ 4-2 ನಿಮಿಷ ಜಾಸ್ತಿ ಪಾತಿರ್ತಲಿ ತೋಚು ನೆಕ್ ದಾಯಿ ಬಂಡ ಬಾರಿ ಎಡ್ಡೆಡ್ಡೆ ಅನುಭವದ ಪಾತಿರ್ಲಿತ್ತಾರಡ ಅರೆಗ್ಲ ನಮಸ್ಕಾರ ಮಂತೊಂದು ಡಾಕ್ಟರ್ ಸನ್ಮತಿ ಕುಮಾರ್ ಎನ್ನ ಕ್ಲಾಸ್ಮೇಟ್ಲ ಅಂದಾರು ಹಿರಿಯ ವಿದ್ವಾಂಸರು ಆರೆಗ್ಲ ನಮಸ್ಕಾರ ಮಂತೊಂದು ಇಂಥ ದಿನ ನಮ್ಮ ಮಾಂತೆರ್ಲ ಮಾರ್ನಮಿದ ಬಗ್ಗೆ ಪಾತಿರಂದುಲ್ಲ ಆ ಶಬ್ದ ಕೇಂಡಗನೆ ಬಾರಿ ಖುಷಿ ಆಪುಂಡು ದಾಯಿ ಖುಷಿ ಆಪುಂಡು ಪಂಡ ಇತ್ತೆ ನಮ್ಮ ಪೂರ ಕಲ್ತದ ಎಜುಕೇಶನ್ ಬತ್ತಿ ಬುಕ್ಕ ನಂಕ್ ನವರಾತ್ರಿ ಮಹಾನವಮಿ ಇಂಚಿನ ಶಬ್ದಲ್ಲೇ ಬಾರಿ ಪರಿಚಯ ಆತಂಡು ಆಣ ನಮ್ಮ ಎಲ್ಲಿಯೇ ಪುನಗ ನಮ್ಮ ಕೇಂದ್ರ ಶಬ್ದ ಇಂಚಿನ ಬಂಡ ಮಾರ್ನಮಿ ಇಂದು ಅಂಚಾದ ಬಹುಶಃ ಎಂಕಿನಿ ಆ ಇನ್ವಿಟೇಷನ್ ತೂನಾಗ ಏದು ಖುಷಿ ಅಂಡ್ ಪಟ್ಟ ವಾಪಸ್ ನಮ್ಮ ಬಾಲ್ಯಾಗ ಹೋಗಿ ನಂಚಿನ ನೆನಪಾಂಡ್ ಮಾರ್ನಮಿ ಒಂದ್ ಶಬ್ದ ಬುಕ್ಕರ ಕೆಬಿಕ್ ಬತ್ ಬೂರ್ನಾಗ ನಮ್ಮ ಓಲು ಮರತೊಂದುಲ್ಲ ನಮ್ಮ ದುಂಬುದ ಪರಂಪರೆರೇನು ಅನ್ಪುನಂಚಿನ ಒಂಜಿ ವಿಚಾರಗ್ ಚಿಂತನೆ ಅನ್ಪುನಂಚಿನ ಕಾಲ ಅಂತ ಎಂಕೇಂದಂಡ ಬಂದುಲೆ ಏಪಲ ಒಂಜಿ ಪಾತೆರ ಒಂಜಿ ನಮ್ಮ ಕೇನ್ಬಾ ಕಿಸೆಟ್ಟು ಕಾಸು ಇತ್ತಂಡ ದಿನಲೋ ದೀಪಾವಳಿ ಇಂದು ಕಿಸೆಟ್ಟು ಕಾಸು ಇತ್ತಂಡ ದಿನಲೋ ದೀಪಾವಳಿ ಇಂದು ಪಂಡ ಐನ ಅರ್ಥ ಐತೆ ಕಿಸೆಟ್ಟು ಕಾಸು ಪಡುಂದ ಐನ ಅರ್ಥ ಅತ್ತು ನಂಕ್ ಸಂಭ್ರಮನ ಆಚರಣೆ ಮನ್ಪೋಡು ಅನ್ಪುನಂಚಿನ ಒಂಜಿ ಉದ್ದೇಶ ಇತ್ತಂಡ ಒಂಜಿ ಮನಸ್ಸು ಇತ್ತಂಡ ವಾ ಸಂಭ್ರಮಲ್ಲ ನಮ್ಮ ಏತು ಮಲ್ಲೆಲ್ಲ ಮಂತ ಆಚರಣೆ ಮಲ್ಪುವ ಒಂಜಿ ಉದಾಹರಣೆ ಅವು ಇನ್ನೀತ ದಸರಾ ಮನ್ಪುನಂಚಿನ ವಿಚಾರ ಇದೇ ಬಾರಿ ಶೋಕುಡು ಐನ ಬಗ್ಗೆ ಮಾಹಿತಿ ಕೊರಿಯರ್ದಂಗೆ ಇದೇ ನಮ್ಮ ಅಂಚಿಗೆ ಬಂಗಾಳ ಅಂಚಿ ಪೋನಾಗ ದುರ್ಗಾ ಪೂಜೆ ಐನ ಬಾರಿ ವಿಜೃಂಭಣೆ ಆಚರಣೆ ಮನ್ಪೇರು ನನಂಜಿ ಕಡೆಟ್ಟು ಉತ್ತರ ಭಾರತಕ್ಕೆ ಪೋನಾಗ ಅಲ್ಪ ದಸರಾ ಶ್ರೀರಾಮಚಂದ್ರ ದೇವರು ರಾವಣನ ಕೆರ್ನಂಚಿನ ಸಂದರ್ಭನ ಆಚರಣೆ ಮನ್ಪೇರು ಬುಕ್ಕೊಂಜಿ ಕಡೆಕ್ಕೆ ನಾವು ಬತ್ತಂಡ ಮಹಿಷಾಸುರ ಮರ್ದನದ ವಿಚಾರ ಬರ್ಕೊಂಡು ಒಂಜೊಂಜಿ ಕಡೆಟ್ಟು ಒಂಜೊಂಜಿ ಕಾರಣ ಅಂಚದ ದಸರಾ ಅನ್ಪುನಕ್ಕೆ ನಮ್ಮ ಮಹಿಷಾಸುರ ಮರ್ದನದ ಕಾರಣ ಒಂಜೆ ಅತ್ತು ಬುಕ್ಕೊಂಜಿ ಕಡೆ ದುರ್ಗೇನ ಪೂಜಾ ಒಂಜಿ ಆರಾಧನದ ಬೇತನೆ ವಿಚಾರ ಉಂಡು ಮುನಣಿ ಬೆದರಡೊಂಜಿ ರಾಮ ಮಂದಿರ ಉಂಡು ಅಲ್ಲಿ ನವರಾತ್ರಿ ಬಾರಿ ಗೌಜಿ ನಡತದುಂಡು ಎಂಕ್ ಆಶ್ಚರ್ಯ ಅಂಟು ಪಂಡ ನಮ್ಮ ಸ್ವಲ್ಪ ಊರ ಕಡಿಮೆ ಅವು ರಾಮ ಮಂದಿರದಾಯ್ತಪ್ಪ ಒಂದು ನವರಾತ್ರಿ ಇಂದು ಕೇಳ್ನಾಗ ಅಪಗ ಬಂಡೇರು ಅಲ್ಪ ಸೀತೆನ ಆರಾಧನೆ ಮನ್ಪೇರು ಎಂದು ಪಂಡ ಇಂಚಿ ನಮ್ಮ ಪೋಯಂಡ ಜೈನರ್ನ ಬಸದಿಡ್ಲ ನವರಾತ್ರಿ ಆಚರಣೆ ಉಂಡು ಅಲ್ಪ ಇಪ್ಪುನಂಜಿನ ಯಕ್ಷಿಲ್ ವಿಶೇಷವಾದ ಪದ್ಮಾವತಿ ಪೂ ಅತ್ತನಾಂಡ ಕುಷ್ಮಾಂಡಿನಿ ಅತ್ತನಾಂಡ ಜ್ವಾಲಾಮಾಲಿನಿ ಈ ದೇವಿಯರಿಂದ ಅಲ್ಪ ಆರಾಧನೆ ಮನ್ಪೇರು ಅಂಚದು ಮಾಂತಿರಗ್ಲ ಏರೇರಗು ಓವು ಬೋಡು ಆ ರೂಪಡಕ್ಲು ಮಾರ್ನವಿನ ಆಚರಣೆ ಮಂತಂದುಳ್ಳೇರು ಮನ್ಪುನಂಚಿನವು ಸ್ಪಷ್ಟ ಅಂಚಾದು ಏನ ಆ ವಿಚಾರ ಪಂಡೆ ಎಂಚ ಪಂಡ ಕಿಸೆಟ್ಟು ಕಾಸಿತ್ತಂದ ದಿನಲ್ಲ ದೀಪಾವಳಿ ಇಂದು ಮನುಷ್ಯಗ್ ಮೂಲತಃ ಎಂಚಿನ ಬೋಡು ಪಂಡ ಸಂಭ್ರಮಿಸವರ ಅವಕಾಶ ಬೋಡು ಅಂಚಾದ ನಮಕ್ ದಾಯ್ತವಂತೀರ ಪಂಡ ನಮ್ಮ ಹಿರಿಯಾಕ್ಲು ಸುಮಾರು ಪರ್ಬಲ್ ಆ ಪರ್ಬಲ್ ಬೇತೆ ಬೇತೆ ವೆರೈಟಿಲು தாய் பண்ண நம்ம சம்பரவம் போடும் இத்தவுல நங்கித்த ஏத்து கஷ்டப்பாடு ஏத்து ಬಡತನ ಇಪ್ಪಾಡು ಈ ಪರ್ಬ ಬಂದಾಗ ನಮ್ಮವ್ರ ಲಕ್ಕ ತುಂಬ್ತುವ ನಮ್ಮ ಕೈಟ್ ನಮ್ಮ ಕಿಸೆಟ್ ದುಡ್ಡಿಜ್ಜಂಡಲ್ಲ ನಮ್ಮ ಸಂಭ್ರಮನ ದೂತಾನಾಗ ನಮ್ಮಲ್ಲ ಒಟ್ಟಿಗೆ ಸೇರೊಂದಿಪ್ಪುವ ಅಂಚೆ ಅದು ಇಂಚಿನ ಒಂಜಿ ಸಂಭ್ರಮನ ಕಟ್ಟದ ಕೊರ್ನಾಕ್ಲು ನಮ್ಮ ಹಿರಿಯಾಕ್ಲು ಭಕ್ತಿ ಭಾವನೆ ಅವ್ ಎಂಚಿನ ಮೊಂಡಿಪ್ಪು ಇತ್ತೆ ನಿವೃತ್ತ ಪ್ರಬಂಧಕಿಯರ ಪಳ್ಳೆಕನೆ ಎಲ್ಲಿ ಭಕ್ತಿ ಇಜ್ಜಾಂಡು ಪಿಲಿತೊಟ್ಟಿಗೆ ಪೋಪೆದ
ಎಂಕ್ಲೆಲ್ಲ ನೆನಪುಂಡು ಸಿಂಹದ ಬಿರಾವು ಬೋಪುನ ಓಲಾಂಡ ಡೋಲ್ ಕೆಂಡಾಡೆ ಬಾರೊಂದು ಬೋಪುನಂಚಿನ ಅಂಚಾದ್ ಭಕ್ತಿ ಬನ್ಪುನಂಚಿನವು ನಮ್ಮ 5 ಬುಕ್ಕನಂಗ ಬೆಳೆ ಬಂದು ಬತ್ತು ನಾವು ಸುರುಕು ನಮಕ್ ಆ ಸಂಭ್ರಮದ ಆಚರಣೆ ಮನ್ಪುನಂಚಿನ ಒಂಜಿ ಆಲೋಚನೆ ದಾಯದ ಬತ್ತುಂಡು ಐಕ್ ನಮ್ಮ ಹಿರಿಯಾಗ್ಲೇಗ್ ನಮಸ್ಕಾರ ಅಂತಂದುಲ್ಲ ಬುಕ್ಕ ನಾಡ ಹಬ್ಬ ಇತ್ತೆ ಸನ್ಮತಿ ಕುಮಾರ್ ಪಂಡೇರು 1610 ಅವು ವಿಜಯನಗರ ಇತ್ತುಂಡು ಇತ್ತೆಲ್ಲ ಮಹಾನವಮಿ ದಿಬ್ಬ ನಮ್ನಂಚಿನ ಉಂಡಲ್ಪ ಅಲ್ಪಾರ್ದವು ಇಡೇ ಬತ್ತುಂಡು ಶ್ರೀರಂಗಪಟ್ಟಣ ಬತ್ತುಂಡು ಮೈಸೂರಿಗೆ ಬತ್ತುಂಡು ಇನ್ನು ಮೈಸೂರು ನಾಡ ಹಬ್ಬ ನಮ್ಮ ಆಚರಣೆ ಮನ್ಪುವ ಕುಡ್ಲಾಗ ಕುಡ್ಲದಕ್ಲ ಮನ್ಪ ಎಂಕ್ಲನ ದಸರಾ ತೂಲೆ ನಿಕ್ಲು ಮಂಗಳೂರು ದಸರಾ ತೂಲೆಂದು ಮಡಿಕೇರಿ ಬೋನಾಗ ಮಡಿಕೇರಿ ಬೇರೆ ಎಂಕ್ಲನ ದಸರಾ ತೂಲೆ ನಿಕ್ಲು ಹಿಡಿದು ಗೌಜಿ ಉಂಡು ಅಂತೂ ಒಂದು ರೀತಿಯ ಆರೋಗ್ಯಕರ ಸ್ಪರ್ಧೆದ ಮೂಲಕ ಒಂಜಿ ಜನಕ್ಲಿಗೆ ಸಂಭ್ರಮ ಕೊರ್ಪುನಂಚಿನ ವಿಚಾರವನ್ನು ಈ ಮಾರ್ನಮಿ ಮಂತೊಂದುಂಡು ಅಂಚಾದ ಇಂಚಿನ ಸಂದರ್ಭಡ್ ನನ್ನ ಬಗ್ಗೆ ಸರಿಯಾದ ಮಾಹಿತಿ ಕೊರ್ಪುನಂಚಿನ ಕಾರ್ಯನ್ ಇನ್ನು ತುಳು ಪೀಠದ ಮೂಲಕ ನಿಕ್ಲು ಮಂತಾರು ಐಕೆ ಮಾಂತೆರೆಗ್ಲ ಸಂಬಂಧಪಟ್ಟ ಮಾಂತೆರೆಗ್ಲ ಸೊಲ್ಮೇಲೆ ಸಂದ ಒಂದು ಏನಾರ ಪಾತೆರ ಮುಗಿಪೆ ಧನ್ಯವಾದಗಳು ಸೊಲ್ಮೇಲು ಸರ್ ಮಾರ್ನಮಿದ ಬಗೆಟ್ ಅನುಭವದ ಪೊಲಬು ಕೊರಿನಂಚಿತ್ನ ಗುರ್ಕಾರ್ಮೆದ ಮದಿಪು ಕೊರಿನಂಚಿತ್ನ ಡಾಕ್ಟರ್ ಪ್ರಭಾತ್ ಬಲ್ನಾಡ್ ಮೇರೆಗ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬೊಕ್ಕ ಸೇರಿಗೆದ ಸಂಸ್ಥೆಲಿನ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ ಅಕೇರಿಗಾದ ಇತ್ತೆ ಸೊಲ್ಮೆ ಸಂದಾಯಿತ ಬಿಂದೆರೆಗ್ ಸೊಲ್ಮೆ ಸಂದಾಯಿತ ಮಲ್ಪುನಂಚಿತ್ನ ಪೊರ್ತು ಈ ಕಾರ್ಯಕ್ರಮಡ್ ಗುರ್ಕಾರ್ಮೆದ ಪಟ್ಟ ವಯಸ್ಸ ಒಂದು ಗುರ್ಕಾರ್ಮೆದ ಮದಿಪು ಕೊರಿನಂಚಿತ್ನ ಡಾಕ್ಟರ್ ಪ್ರಭಾತ್ ಬಲ್ನಾಡು ಮೇರೆಗ್ ಉಡಲ್ ದಿಂಜಿ ಸೊಲ್ಮೇಲು ಅಂಚನ ಗೇನದ ಪೊಲಬು ಕೊರ್ನಂಚಿತ್ನ ಶ್ರೀ ತಿಲಕ್ ರಾಜ್ ಜಿ ಪ್ರಧಾನ ಕಾರ್ಯದರ್ಶಿಲು ಮಂಗಳಾದೇವಿ ಸೇವಾ ಸಮಿತಿ ಕುಡ್ಲ ಮೇರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇಲು ಅಂಚನೆ ಮಲ್ಲ ಬಿನ್ನೆರಾದ ಶ್ರೀ ಜೆ.ವಿ. ಶೆಟ್ಟಿ ಇಂಬೆರಿಲ ನಮ್ಮೊಟ್ಟುಗ ಈ ಒಂಜಿ ಕಜ್ಜೊಡಿತ್ತರ್ ಇಂಬೆರೆಗ್ಲ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಪರವಾದ ಉಡಲ್ ದಿಂಜಿ ಸೊಲ್ಮೇಲು ಮಾನದಿಗದ ಬಿನ್ನೆರಾದಿತ್ತನ ಡಾಕ್ಟರ್ ಸನ್ಮತಿ ಕುಮಾರ್ ಇಂಬೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇಲು ಅಂಚನೆ ಈ ಕಾರ್ಯಕ್ರಮಡ್ ಪಾಲು ಪಡೆಯೊಂದಿನಂಚಿತ್ನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಪ್ರಾಂಶುಪಾಲ್ಯರು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೇರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇಲು ಕಾರ್ಯಕ್ರಮದ ಸಂಯೋಜಕರಾಯಿನ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ ಎಂ.ಕೆ. ಸರ್ ಮೇರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇಲು ಅಂಚನೆ ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ವೇದಸ್ಮಿತಾ ಮೇಡಮ್ ಪ್ರಸಾದ್ ಅಂಚನ್ ಸರ್ ಮೇರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇಲು ಈ ಕೂಟುಡು ಸೇರಂದಿನ ಪೂರ ತುಳುವ ಬಂಧುಲೆಗ್ ಕಲ್ಪಾರ್ತಿಲೆಗ್ ಉಡಲ್ ದಿಂಜಿ ಸೊಲ್ಮೇಲು ತೆರಿಪ ಒಂದು ನಿಣಿತ ಕಾರ್ಯಕ್ರಮವನ್ನು ಮುಗಿತೊಂದುಲ್ಲ ಸೊಲ್ಮೇಲು.